ನಾಗೇಶ್ ಅಣ್ಣ ಜೈ ಶ್ರೀರಾಮ್. ನಾಗೇಶ್ ಅಣ್ಣ ದೂರ ಬೋತಾರ ಮಾರ್ರೆ ಇವ್ರು. ಭಾರಿ ಅಪರೂಪ ಅದು ಭಾರಿ ಬೋಯರು. ಅಪರೂಪ ಆತ್ ಬೋತಾರತ್ತಿ ಎತ್ತು ದಿನ ಅಂಡೀರ್ ಬರಂದೆ ಹಿಂಗೆ ಕುಡ್ಲಾಗೆ ಬರೋಡಿತ್ತು ನಾಡೊಂದು ನಾಗೇಶನ ದುರ್ವತಿಯಂದು ಒಂದು ಮಾರ್ರೆ ದೂರ ಪೋತಿರಂದಿಜ್ಜಿ ನಾಗೇಶನ್ನೆ ಸತೀಶನ್ನೆ ಬೊಬ್ಬೆ ಆಡೊಂದಿತ್ತೇರು ಮಾಲಿಜ್ಜಿ ಮಾಲಿಜ್ಜಿ ಎಂದು ಭಾರಿ ಅಪರೂಪ ಅದು ಬೋತೇರಾರು ನಾಗೇಶನ್ನೆ. ನಾಗೇಶನ್ನ ಉನ ಸಾಂಡ ಎಂಚಲ್ಲಾರು ಇರ್ తెలుతుందండి ತೆಲ್ತೊಂದುಲ್ಲಾರು ಮರ ನಾ ಸತೀಶನ್ನೆ ಬುಲ್ತೊಂದಿತ್ತೇರು ಕೊಡೆ ಮಾಲಿಜ್ಜಿಂದು ಇರ್ ತೆಲ್ತೊಂದುಲ್ಲಾರು ಅರೆಗೆ ಸೀತಾ ಬತ್ತದಿಗೆ ಮಾಲ್ ಬೋಡಿತ್ತಿಂಗೆ ಬಡೆ ಅಂದ್ ಅರೆಗ್ ಜೋರ್ ಶೀತಾಗೆ ಕೊಡೆ ಅಂಚ ಮಾಲ್ ಇತ್ತಂಡು ಎಡ್ಡೆ ಎತ್ತುನ ಅನ್ಪನೊಂದಿತ್ತೇರು ಈರ್ ಬರಂದೆಂಡತ್ತೆ ಅರ್ ಬುಲ್ತೊಂದಿತ್ತೇರು ಈರ್ತೆ ತೆಲ್ತೊಂದುಲ್ಲಾರು ಏತ್ ಬುಲ್ತೇರುಂಡೆರ್ ಬೊಕ ಲೇಟ್ ಅಂಡರೆ ಬೊಕ ಮಾಲ್ ಓಲ್ಲ ತಿಕ್ಕಿಜಿ ಮನಿ ಪಂದ್ ಜೆತ್ತೇರು ಮಾಲೊಂದು ಬೊಕ ಜೆತ್ತೇರ್ಗೆ ಮನಿ ಪಂದೆ ಸವಿತಕ್ಕ ಬತ್ತೀರ್ ಹಾಯ್ ಪನ್ನೊಂದ್ರ ಹಾಯ್ ಸವಿತಕ್ಕ ಆರ್ ಕೋಡೆ ಕಮೆಂಟ್ ಪಾಡ್ದಿತ್ತೇರು ನಿಕ್ನ ಲೈವ್ ಏತ್ ಗಂಟೆಗೆ ಸ್ಟಾರ್ಟ್ ಮಲ್ಪುನು ಎಡ್ಮರೆಕ್ಕ ಒರ್ಮ ಗಂಟೆಗೆ ಅಂದ್ ಇನ್ ಯಾರು ಬೇಗ ಬತ್ತಿರ್ದಿಲ್ಲ ಯಾರು ಕೋಡೆ ಬರ್ನ ಲೇಟ್ ಆತನತ್ತ. ಹಾಯ್ ಸವಿತಕ್ಕ ಎಂಚಲ್ಲರು ಒನ ಸಂಡೇ ದಾದಾ ಸ್ಪೆಷಲ್ ಸ್ವಾಗತ ನಾಗೇಶ್ ಅಣ್ಣಗ್ಲ ಲೈವ್ಗ್ ಸ್ವಾಗತ ಸವಿತಕ್ಕಗ್ಲ ಸ್ವಾಗತ. ಹಾಯ್ ಶವಿತಕ್ಕ ಎಂಚೊಲ್ಲರು ವನಸ್ ಮಲ್ತರಿ ದಾದಕ ಜಿಪ್ಪು ಆರ್ ಕೋಡೆ ಕೇಂದಿತ್ತೇರು ಏತ್ ಪೊರ್ತುಗು ಲೈವ್ ಸ್ಟಾರ್ಟ್ ಲೈವ್ ಒರ ಎಡ್ಮಂಟೆ ಒರ ಎಡ್ಮರೆಕ್ ಜಾಸ್ತಿ ಓ ದಾದಂಬೆ ದಾದ ಬಾಬಿ ಎನ್ನ ವಾಯ್ಸ್ ಕೇನುಂಡ ಇಜ್ಜ ನಾಗೇಶ್ ಅಣ್ಣ ಎಂಗ್ಳು ಪಾತಿಯರ್ನ ಕೇನುಂಡೆ ಸವಿತಕ್ಕ ಎಂಗ್ಳು ಪಾತಿಯರ್ನ ಕೇಂಡೆ ಈ ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಉಡಾಯ್ಜಪ್ಪ. ಕೇನುಂಡು ಪನೊಂದುಲ್ಲೆರ್ ಸವಿತಕ್ಕ ಓಕೆ ಥ್ಯಾಂಕ್ ಯು ಅವಿ. ಆಂಡ್ ಚಪಾತಿ ಪಲ್ನೀರ್ ಗಾಸಿ ಪನ್ನೀರ್ ಗಾಸಿ ಚಪಾತಿಲ ಪನ್ನೀರ್ ಗಾಸಿಗೆ ನಾಗೇಶ್ ಅಣ್ಣಗ್ ಸವಿತಕ್ಕಗ್ ದಾದ ಸ್ಪೆಷಲ್ ಡಯಟ್ ಮಲ್ತು ಚಪಾತಿ ಅತ ಸವಿತಕ್ಕ ನೂರು ವೇಣೂರು ಬನ್ನಿ ನಿಮ್ರಣ್ಣ ವೇಣೂರು ಪನ್ಯಾರ್ನೂರು ವೇಣೂರು ಮೂಜಿ ಜನ ಉಳ್ಳರತಿ ವನಸಾಂಡ್ ಬೆಂಡೆಕಾಯಿ ಸುಕ್ಕ ಓ ಸೂಪರ್ ನಾಗೇಶನ 90 ನಾಗೇಶನ್ನ ಸತೀಶನ ನೆರ್ಪೇರಿ ರೇತುಲೆ ಯಾರ ಬೋಡಿಪ್ಪುನಾಗ ಇರ್ ಕೊರ್ಪುಜಾರ್ಗೆ 90 ಆರ್ ಪರಂದಿನಪ್ಪಾಗ ಕೊರ್ಪಾರ್ಗೆ ಕೋಡೆ ಶೀತ ಇತ್ತುಂಡು ಶೀತೋಡು ಆಯ್ಜಿ ಬಂಡೇರು ಅರೆ ಎಂಕ್ ಬೋಡೆ ಇತ್ತುಂಡು 90 ಈನ ಮಲ್ಪುನು ಸೀತಕ್ಕ ಬುಡೊಂದು ಇಜ್ಜೋಳುಂಡು. ಸವಿತಕ್ಕಗ್ ಬೆಂಡೆಕಾಯಿಗೆ 4 ಜನ ಇದ್ದಾರೆ ಮಾರ್ರೆ. ಎನ್ನ ಊರು ವೇಣೂರು ಹತ್ತು ವನನ್ ಅವು ಏರ್ನ ವೇಣೂರು ಬೊಕ್ಕ ಅವು ಸವಿತಕ್ಕ ಬೊಕ್ಕೊಂಜಿ ಸವಿತಕ್ಕ ನನ್ನ ರಡ್ಡ್ ಜನ ಸವಿತಕ್ಕನಕ್ಲ್ ಬರ್ಪೇರು ಮಾರ್ರೆ ಅವು ಆರ್ ಬೊಕ್ಕೊಂಜಿ ಸವಿತಕ್ಕ ನನ್ನ ಅಂದ್ ನಾಗೇಶ್ ಅಣ್ಣ ಕಾಲ್ಡ್ ಬಿಯರ್ ಬಿಯರ ಪಿಂಟವ್ ಪಿಂಟೊಂದು ವಾರ ಪಿಂಟ್ ನಾಗೇಶ್ ಅಣ್ಣ ಪಿಂಟು ಓ ಈರ್ನ ವೇಣೂರು ಹತ್ತ ಪಂಡ ಆರ್ನ ವೇಣೂರು ಇಪ್ಪೊಡು ಒಂಜಾಲಕ್ಕ ಪುದರಿತ್ತು ಚೇಂಜಸ್ ಬಲೆಗೆ ಸೇರುಲ್ಲ ಒಂಜಿ ಕಮೆಂಟ್ ಪಾಡ್ಲೆ ಬಲೆ ಸಪೋರ್ಟ್ ಮಲ್ಪಲಿಂಗ್ಲ ಲೈವ್ ಜಾಯಿನ್ ಆರತ್ತೆ ಒಂಜಿ ಕಮೆಂಟ್ ಪಾಡ್ಲಿ ಅಂಚಿನ ಒಂಜಿ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲಿ ಸೂಪರ್ ಲೈಕ್ ಬಂದು 4 ಜನ ಉಲ್ಲೇರು 2 ಜನ ಕಮೆಂಟ್ ಪಾಡುವೆ ಸವಿತಕ್ಕ ಸೂಪರ್ ಬಣಂದುಲ್ಲೇರು ಚಂದ್ರಾತಿ ಅಕ್ಕ ಬಂದ್ರು ಏನ್ ತಂದ್ರು ಓ ಓ ಓ ಓ ಕೂ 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 ಪಾಡೊಂದು ಚಂದ್ರಾತಿ ಅಕ್ಕ ಲೈಕ್ ಡನ್ ಚಂದ್ರಾತಿ ಥ್ಯಾಂಕ್ ಯು ಚಂದ್ರಾತಿ ಅಕ್ಕ ಎಂಚಲ್ಲಾರು ಸ್ವಾಗತ ಈಗ ಲೈವ್ಗು ಬಲೆ ಪಾತೆರ್ಲೆ ಒನಸಾಂಡ ದಾದಾ ಸ್ಪೆಷಲ್ ಚಂದ್ರಾವತಿ ಅಕ್ಕ ಬರ್ಸ ಬತ್ತಂಡೇನಿ ರಕ್ಷಿತಕ್ಕ ದೂರ ಪೋತೀರು
ವೈನ್ ಓನ್ಲಿ ಲೇಡೀಸ್ಗೆ. ಆಹಾ ಓನ್ಲಿ ಲೇಡೀಸ್ಗೆ ವೈನ್. ಚಂದ್ರವತಿ ಅಕ್ಕಲ ಸವಿತಾ ಅಕ್ಕಲ ಉಳ್ಳೇರತ್ತೆ. ರೆಡಿ ಅವು ರೆಡಿ ಲೇಡೀಸ್ಗೆ ಮಾತ್ರಕ್ಕೆ ಬೊಕೊಂಜಿ ಇಲ್ಲತ್ತ. ಯಾನ್ ಪರ್ಪುಜಿ ಹೆಂಗ್ ಬರ್ಚಿ ಅವು ಲೇಡೀಸ್ಗೆ ಮಾತ್ರ ವೈನ್. ಒಂದು ಓನ್ಲಿ ಒಂದುಲಾವ್ ಜೆಂಟ್ಸ್. ಅದೇ ನಾಗೇಶ್ ಅಣ್ಣ ಸೋಡಾ ಅವು ವೈನ್ ಓನ್ಲಿ ಲೇಡೀಸ್. ಒಂದು ಸೋಡಾ ಬೊಕ್ಕ ಕಡದ ಮಾಲ್ ಮಿಕ್ಸ್ ಮಾಲ್ದು ಓನ್ಲಿ ಜೆಂಟ್ಸ್. ನನಲಾವ್ ಒಂದುಲಾವ್ ಬಚ್ಚಂಗಾಯಿ ಬಂತು. ಒಂದುಲಾವ್ ಬಚ್ಚಂಗಾಯಿ ಲಾವ್. ಅವ ಒಂದ್ ನಗ್ಲೆಗ್ ಉಂದು ನಗ್ಲೆಗ್ ಅವು. ಅಲ್ಲೇ ಬುಡಿಯರ್ಗೆ ಅಂದಂದು ಬುಡಿಯರ್ ತುಲೆ ನಾಗೇಶನ್ನೆ ಬುಡಿಯರ್. ಚಂದ್ರವತಿ ಅಕ್ಕ ಬನ್ನೊಂದುಲ್ಲೆರ್ ದಾದ ಎರು ಬುಡಿಯರ. ಆರ್ ವೈನ್ ಮಾಲ್ ಸೋಡಾ ಸರ್ಬತ್ ಬುಡಿಯರ್ ಚಂದ್ರವತಿ ಅಕ್ಕ. ಓ ಬೋಡ ಸವಿತಾ ಉದಿತ್ತೋನೆ ಅಕ್ಕಗ್ ಓ ಬೋಡಿ. ಬಚ್ಚಂಗಾಯಿ ಏರೆಗ್ ಉಂಡು ಓ ಬೋಡ ಉದೆತ್ತೊನ್ಲೆ. ಬಚ್ಚಂಗಾಯಿ ಉಂಡು ಸೋಡಾ ಸರ್ಬತ್ ಉಂಡು. ನಮ್ಮನೆ ಹೊಸ ಬತ್ತೆರ್ ಹಲೋ ಬ್ರದರ್ ಅಂಡ್ ಸಿಸ್ಟರ್ ಪನೊಂದುಲ್ಲೇರ್. ಹಲೋ ಅಕ್ಕ ಎಂಚೊಲ್ಲರು. ಅಲ್ಲೇ ಬಲೆ ಶುಭಕ್ಕ ಇರೆಗ್ ದಾದ ಬೋಡು ವೈನ್ ಬೋಡ ಬಿಯರ್ ಬೋಡ ಮಾಲ್ ಬೋಡ ಏನ ಬೋಡ ಅಂಡಲ ಉಂಡು ಬಚ್ಚಂಗಾಯಿ ಬೋಡಿ. ಅವ್ ಪೇರು ಸತೀಶ್ ಅಣ್ಣನ ಮದುವೆಗೆನ. ಇಜ್ಜಿ ಅವ್ಲು ಮದ್ಮೆ ಆತುಂಡಿಯೇ ಸೀತಾ ಉಲ್ಲೊಲು ನಾಗೇಶ್ ಅಣ್ಣ ಸವಿತಾ ಅಕ್ಕನ ಸತೀಶ್ ಅಣ್ಣನ ಅಲ್ಪ. ಈರ್ ಬೈದು ಜರತ ಅಂಚ ಇರೆಗ್ ವಿಷಯನೇ ಗೊತ್ತುಜ್ ಸತೀಶ್ ಅಣ್ಣ ಬತ್ತಡ ಕೇನ್ಲೆ. ಶುಭಕ್ಕ ದಾದ ಒಂಜಿ ಲೈಕ್ ಆತುಂಡು. ಕೊರ್ಜರ್ ಲೈಕ್ ಕೊರ್ಲೆ. ಓ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಆರ್ ಬೈದ್ಯರ್. ಒನಸ ಆತಿಸಿ ಬರ್ಸ ಇಜ್ಜಿಗೆ ಪನೊಂದುಲ್ಲೆರ್ ಚಂದ್ರವತಿ ಅಕ್ಕ ಅಂದೆ ಒನಸ ಆತಿಜಿ. ಶುಭಕ್ಕ ಸೂಪರ್ ಪನೊಂದುಲ್ಲೇರ್. ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲೆ ಶುಭಕ್ಕಗ್ ದಾದ ಸ್ಪೆಷಲ್ ಒನಸ ಆಂಡ ಇರ್ನ. ಇರೆಗ್ ಏಪಲ ಮೀನ್ ಕರಿ ಅತೆ ಶುಭಕ್ಕ. ನಾಲ್ ಜನ ಉಳ್ಳಾರತ ಐದುಡು. ಲೈಕ್ ಕ್ಲಿಯರ್ ಕೊರ್ಚಿ ಒಂಜಿ ಲೈಕ್ ಕೊರ್ಲೆ. ಬಲೆ ಗೈಸ್ ಕಮೆಂಟ್ ಪಾಡ್ಲೆ ಪಾತೆರ್ಲೆ ಬಲೆ ಸಪೋರ್ಟ್ ಮನ್ಪುಲೆ ಎಂಕ್ಲೆ ನಾಗೇಶ್ ಅಣ್ಣೆ ದೂರ ಪೋದಿತ್ತರಿ ಸುದ್ದಿ ಇಜ್ಜಿ ಮಾರ ಇರ್ನ. ಬನ್ನಿ ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ. ಸವಿತಾ ಅಕ್ಕ ಪೋಯೆರ್ ಅಂದ್ ಮಾರೆ ಇಲ್ಲೇ ಅರಿಜ್ಜೆರ್ ಯಾರು ಅಂದ್ ಓಲ್ಲೆರ್. ಇಪ್ಪೊಡು ಆರ್ ತೋಜುನ ಇಜ್ಜಿ. ಲೈಕ್ ಕೊರಿಯ ಪನೊಂದುಲ್ಲೆರ್ ಓಕೆ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಶುಭಕ್ಕ. ಶುಭಕ್ಕಗ್ ದಾದೆ ಕಜುಪು. ಅರೆಗ್ ಮೀನ್ ಕರಿ. ಇರೆಗ್ ಮೀನ್ ಕರಿ ಉಂದು. ಅಂದಿಯಾ. ಗೆಸ್ ಮಲ್ತು ನಕ್ತುಂಡೋಲ್ಲ. ನಾಗೇಶ್ ಅಣ್ಣ ದೂರ ಪೋದಿತ್ತಾರು ನಾಗೇಶ್ ಅಣ್ಣ ಉಲ್ಲಾರ. ಸವಿತಾ ಅಕ್ಕಲ ಇಜ್ಜೆರ್ ನಾಗೇಶ್ ಅಣ್ಣ ಎಲ್ಲ ಮನ್ನಿಪ್ಪುಜೆರ್. ಸವಿತಾ ಅಕ್ಕಗ್ ಲೇಡೀಸ್ ವೈನೆ ಅವ್ಗೆ ನಾಗೇಶ್ ಅಣ್ಣ ವೈನೆ ಅವ್ಗೆ ಸವಿತಾ ಅಕ್ಕಗ್. ಓಹೋ ಸವಿತಾ ಅಕ್ಕ ವೈನ್ ಅವ್ಗೆ ಸವಿತಾ ಅಕ್ಕಗ್. ಎಂಕ್ ವೈನ್ ಬರ್ಚಿ ಎಂಕ್ ಸೋಡಾ ಸರ್ಬತ್ ಅವ್. ಬಿಯರ್ ಇತ್ತನ ಬಿಯರ್ ಬೋಡಾಂಡ ಬಿಯರ್ ಉಂಡು ಸವಿತಾ ಅಕ್ಕವೆ. ಬಿಯರ್ ಬೊಚ್ಚಿ ಅವ್ ತೋರ ಭಯಂಕರ. ಎಲ್ಲೆ ಬಿಯರ್ಲ ಉಂಡು ಮಲ್ಲ ಬಿಯರ್ಲ ಉಂಡು. ಐಕೆ ದುಡ್ಡುದಲ ಕೊರ್ರೆಜ್ಜಿ ಇನಿ ಸಾಂಬಾರಿಗೆ ಶುಭಕ್ಕ ಅಲ್ಲ ಗೆಸ್ ಮಲ್ತ್ನ ತಪ್ಪಿನ ರಾಂಗ್ ಆನ್ಸರ್. ಉಂದಾ ಆರ್ ಏನನ್ ಸೋಪ ಪೌಡರ್ ಸುಳ್ಳು ಪಂಡೆರ್ ಅಂದ್ ಮೀನ್ ಕರಿ ಇತ್ತಂಡಲ. ಬಿಯರ್ಲ ಅವ್ಗೆ ಸವಿತಾ ಅಕ್ಕಗ್ ಬಿಯರ್ಲ ಅವ್ಗೆ. ಓ ಇರೆಗ್ ಓ ಬೋಡ ಅವ್ ದೆತ್ತೊಲ್ನೆ ಸವಿತಾ ಅಕ್ಕವೆ ಎರಡಲ್ ಪನೊಡ್ಚಿ ಮಾರ ಇಲ್ಲಡ್ ಪನೊಡ್ಚಿ ನನ್ನ. ನೆರವೇರು ಬೊಕ ನೆರವೇರ್ ಲೈವ್ಗ್ ಪೋದು ಸವಿತಾ ಪರ್ದು ಅತ್ತೊಲ್ ಪನ್ವೆರ್. ಅಯ್ ಸವಿತಾ ಅಕ್ಕ ಅಕ್ಲಂಜಿ ಲೈವ್ಗ್ ಪೋದು ಸವಿತಾ ಪರ್ದು ಬತ್ತಲ್ ಪನ್ವೆರ್ ಎರಡಲ ಪನೊಡ್ಚಿ ಇಲ್ಲಡ್ಲ ಪನೊಡ್ಚಿ ಎರಡಲ ಪನೊಡ್ಚಿ. ಬೊಕ್ಕ ಫಿಶ್ ಫ್ರೈ ಉಂಡು ತುಲ ಫಿಶ್ ಫ್ರೈ ಉಂಡು ಶುಭಕ್ಕಗ್ ಬಂಡೇರ್. ಸತೀಶ ಬಾಬನ ಬರ್ತ್ಡೇನೆ ಕೇನೊಂದುಲ್ಲೆರ್ ಚಂದ್ರವತಿ ಅಕ್ಕ ಬರ್ತ್ಡೇ ಎತ್ತಿಯೆ ನಾಗೇಶ್ ಅನ್ನೆ ಸುಮಾರು ದಿನ ಆಂಡತೆ ಬರಂದೆ ಇನಿ ಬತ್ತುದಂಚ ಪಾರ್ಟಿ ಕೊರೊಂದುಲ್ಲೆರ್ ಅವೇ ಚಂದ್ರವತಿ ಅಕ್ಕ ನಾಗೇಶ್ ಅನ್ನೆ. ವಾಲೆಕ್ಕೊಡಿಯೇ ಬಾಟ್ಲಿ ಪನೊಂದುಲ್ಲೆರ್ ಚಂದ್ರವತಿ ಅಕ್ಕ ಅವ್ ನಾಗೇಶ್ ಅನ್ನೆ ಬರಂದೆ ಸುಮಾರು ದಿನ ಆಂಡತೆ ಚಂದ್ರವತಿ ಅಕ್ಕ. ಐಕಿನಿ ಬರ್ನಾಗ ಇನಿ ಬತ್ತಿನಾರ ಪಾರ್ಟಿ ಕೊರೊಂದುಲ್ಲೆರ್ ಮಾತೆರೆಗ್ಲ. ಎಂಕ್ ಎಡ್ಡೆ ಮುಂಚಿದ ಪಾನಕ ಆವಿಯೇ ಪನೊಂದುಲ್ಲೆರ್ ಇರೆಗೊಂಜಿ ಸ್ಪೆಷಲ್ ಪಾನಕ ಮಲ್ಪೊಡು ಮಾರ್ರೆ. ಓ ದೇವ್ರೆ ಚಂದ್ರವತಿ ಅಕ್ಕ ಎಡ್ಡೆ ಮುಂಚಿದ ಪಾನಕ ಗ್ಯಾರೆಗ್ ಇತ್ತು ಚಳಿ ಅತ್ತ ಅವು ಪೂರ ದಾಲೆಜ್ಜಿ ಅವು ಪೂರ ಏರ್ ನನ್ನ ಎಡ್ಡೆ ಮುಂಚಿ ಒಲ್ತು ಕೊನಪುನಿತ್ತೆ ಕತ್ತಲೆಗ್. ಇರೆ ಮಾಲ್ ಓ ಬೋಡಾಂಡ ಅವು ಪೂರ ಉಂಡು ಅತೆ ನಾಗೇಶ್ ಅನ್ನ ಅರೆಗ್ ಎಡ್ಡೆ ಮುಂಚಿದ ಪಾನಕಗೆ ಅವು ಏರ್ ಮಲ್ಪುನಿತ್ತೆ.
ಅವಳ ನಾನು ಸತೀಶನ್ನೇ ಬತ್ತೆರಡು ಪನ್ಕ ಅವ್ರ ಮಾತ್ರ ಸೀತ ಚಪ್ಪಡ ಒಂದು ಪಾನಕ ಮಲ್ತೆರಡು ಆಯ್ಜ ಅಂದು ಬೊಕ್ಕ ಪಾನಕ ಪರ್ರ ಅಂದು ಸೀತ ಪೋತೆರ ನನ್ಗೆ ಗೊತ್ತುಜ್ಜಿ ಇನ್ನೇ ಪಾಪ ನಾಗೇಶನ್ನೇ ಓಲ್ಲೇರಿ ಎಂದಕ್ಕೆ ನಂದುಲ್ಲೆ ಚಂದ್ರತಕ್ಕ ನಾಗೇಶನ್ನೇ ಉಲ್ಲೇರಲ್ಲ ಜಾಲಿ ಪನಂದುಲ್ಲೇರು ಜಾಲಿ ಪನಂದುಲ್ಲೇರು ಫುಲ್ ಜಾಲಿ ಡುಲ್ಲಿರು ಆರು ಜಾಲಿ ಡುಲ್ಲೇರು ಅತ್ತ ಜಾಲಿ ಡುಲ್ಲಿರು ರಾಜೇಶ್ KB ದೇರು ರಾಜೇಶ್ KB ಹಾಯ್ ರಾಜೇಶ್ ಬ್ರದರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ರಾಜೇಶ್ ಬ್ರದರ್ ಸ್ವಾಗತ ಎರೆಗ್ ಲೈಕ್ ಕೊರ್ಜರ್ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ರಾಜೇಶ್ ಬ್ರದರ್ ಎಂಚೋಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈವ್ ಒಂಜಿ ಲೈಕ್ ಕೊರ್ಲಿ ಡಬಲ್ ಟ್ಯಾಪ್ ಮನ್ಪುಲಿ ಲೈಕ್ ಕೊರ್ಲಿ ಶುಭಕ್ಕಲ್ಲ ಸೋಡಾ ಸರ್ಬತ್ ಕಡಪಡಿ ಇರ್ತಲ್ಲ ಆರ್ಲ ಒಂಜಿ ನಾಗೇಶನ ಇನಿ ಬತ್ತಿನಾಯ್ಕ ಆರ್ಲ ಲೆಕ್ಕೊಡ್ಲ ಸೋಡಾ ಸರ್ಬತ್ ಉಂಡು ಯಾನ ದಿನಾಲ ಇಲ್ಲಡೆ ಮಾತಮ್ಮ ಅಲ್ಲ ಎದುರುಡೆ ಪರ್ಪೆ ಅಕ್ಕ ಬರಂದಲ್ಲ ಸವಿತಾ ಅಕ್ಕ ಅವು ಇಲ್ಲಡೆ ಎದುರುಡತೆ ಮುಲ್ಲ ಈಗ ಬತ್ತದ ಪರೋಡ್ಚಾವೆ ಪರಿಯರ್ಡ ಮಲ್ಲೆಜ್ಜಿ ಜಾಸ್ತಿ ಪರೋಡ್ಚಿ ಬೊಕ್ಕ ಇಲ್ಲಡ ಗೊತ್ತಾಂಡ ಎಂಕ್ಲೆ ನೆರುವೇರು ಮಾರ್ರೆ ಅಗ್ನ ಲೈವ್ಗ್ ಪೋದು ಸವಿತಾ ಟೈಟ್ ಪಂಡೆರ್ಡ ಎಂಕ್ಲೆ ಬೊಕ್ಕ ನೆರುವೇರವೆ ಅಂಚೆ ಒಂಜಿ ಮಲ್ಪೊಡ್ಚಿ ಪರ್ಲ ಬಡಂಡ ಏತ್ಲ ಬರ್ಲೆ ಅಂದೇ ಪನೊಂದುಲ್ಲೇರು ರಾಜೇಶ್ ಬ್ರದರ್ ಅಂದೇ ಓಕೆ ಮಸ್ತ್ ಥ್ಯಾಂಕ್ಸ್ ಅವೆ ಲೈವ್ಗ್ ಬತ್ತಿನಾಯ್ಕ್ ಜೀರಿಗೆ ಮುಂಚಿ ಕಷಾಯ ಆವಕೇನಂದುಲ್ಲೇರು ನಾಗೇಶನ ಚಂದ್ರಾವತಿ ಅಕ್ಕ ಜೀರಿಗೆ ಮುಂಚಿದ ಕಷಾಯ ಆವಕೇನಂದುಲ್ಲೇರು ಆವ ಚಂದ್ರಾವತಿ ಅಕ್ಕ ಜೀರಿಗೆ ಮುಂಚಿದ ಕಷಾಯ ನಾಗೇಶನ್ನ ಥ್ಯಾಂಕ್ ಯು ಪನೊಂದುಲ್ಲೇರು ನಾಗೇಶನ್ನಾಗ ಟೈಟ್ ಆಂಡ್ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಅಂದ್ ಆ ರೀತಿ ಜೀರಿಗೆ ಮುಂಚಿದ ಕಷಾಯ ಕೊರ್ಪೇರ್ತುಲ್ಲೆ ಜೀರಿಗೆ ಮುಂಚಿದ ಕಷಾಯ ಆವ ಚಂದ್ರಾವತಿ ಅಕ್ಕ ಜೀರಿಗೆ ಮುಂಚಿದ ಕಷಾಯ ಸವಿತಕ್ಕ ಸತೀಶನ್ನೇ ಬತ್ತೇರು ಹಾಯ್ ಲೈಕ್ ಕೊರ್ತೆ ಬನಂದುಲ್ಲೇರು ಥ್ಯಾಂಕ್ ಯು ಸತೀಶನ್ನ ಸ್ವಾಗತ ಇರೆಗ್ ಬಲೆ ಅಲೆ ನಾಗೇಶನ್ನೇ ಉಲ್ಲೇರವೆ ಸತೀಶನ್ನ ಕೋಡೆ ಇರ್ನ ಸೀತ ಎತ್ತನ ಮಾಲಿತ್ತು ಜಿನಿ ಸೀತ ಉಂಡೇ ಇಜ್ಜೆ ಇನಿ ಮಾಲುಂಡು ಏತು ಬೋಡಂಡಲ್ಲ ಉಂಡು ಅವೆ ಇನಿ ಏತ್ಲ ಮಾಲೊಲಿ ಅಲೆ ನಾಗೇಶನ್ನೇ ಬತ್ತಿರು ವೈನ್ ಬೊಕ್ಕ ಅವು ಎಲ್ಯ ಬಿಯರ್ಲ ಒಂಜಿ 90ಲ ಉಂಡು ಅವು ನಾಗೇಶನ್ನಾಗ ಪಂಡ ಮೂಜೆಲ್ಲ ಮಿಕ್ಸ್ ಮಾಲ್ತು ಪರ್ದು ಸೈಲ ಅಂದು ಸೀತಾತ ಸಾರಿ ಮಾರ್ರೆ ಚಂದ್ರು ಗೋವಾ ಹಾಯ್ ತಂಗಿ ನೀವು ಸೋಸಲ ತಿಂದ್ರ ಇಲ್ಲ ಗಿರ್ಮಿಟೋ ತಿಂದ್ರ ಸತೀಶನ್ನ ಸವಿತಕ್ಕ ಪೋಯಾರ ನಾಗೇಶನ್ನ ಓಲರಿ ಓ ಸವಿತಕ್ಕ ಇಲ್ಲಡ್ ಗೊತ್ತುಂಡು ಪರ್ಪೆ ಇಲ್ಲದ ಎದುರೇ ಪರ್ಪೆ ತಯಾರು ಪರ್ದು ಪೋಯಾರ ಅಂದ್ಮಾರೆ ಎಂಚಿನ ಎಂಕ್ ಮೀನು ಫ್ರೈ ಟೊಮೆಟೊ ಸಾರ್ ಅಕ್ಕ ಬಲೆ ಒನಸುಗ್ ಬನಂದುಲೇರು ಸತೀಶನ್ನೇ ತಿರ್ಗರ ಸುರಾಂಡ ಆಂಡತ್ತ ಕತೆ ನೆಟ್ವರ್ಕ್ ಇಜ್ಜಿಂದ ನಾಗೇಶನ್ನೆಲ್ಲ ಪನೊಂದುಲೇರು ತಿರ್ಗುಂಡು ಅನ್ನಂದ್ಲ ಪನೊಂದುಲೇರು ಸವಿತಕ್ಕ ಹಾಯ್ ತಂಗಿ ನೀವು ಗೌರಿ ಹಬ್ಬಕ್ಕೆ ಬರ್ಲ ಯಾಕೆ ಎನಿ ಪ್ರಾಬ್ಲಮ್ ಪನೊಂದುಲ್ಲೇರು ನೆಕ್ಸ್ಟ್ ಮಂತಿಗೆ ಬರುವ ಗೌರಿ ಹಬ್ಬಕ್ಕೆ ಅನ್ನೇ ನೆಕ್ಸ್ಟ್ ಮಂತ್ ಬರ್ಕಂದು ಚೌತಿ ಬರ್ರ ಅಂತಾರ ಹಾಯ್ ತಂಗಿ ನೀವು ಗೌರಿ ಹಬ್ಬಕ್ಕೆ ಬರ್ಲ ಯಾಕೆ ಎನಿ ಪ್ರಾಬ್ಲಮ್ ನೆಕ್ಸ್ಟ್ ಬರುವ ನೆಕ್ಸ್ಟ್ ಚೌತಿಗೆ ಸತೀಶನ್ನೇ ಚೂರು ತಿರ್ಗುಂಡು ಅಂಚ ಪೋಯೇರು ಪನೊಂದು ಚೂರು ತಿರ್ಗುಂಡು ಇತ್ತೆ ಸರಿಯಾಣ ಸತೀಶನ್ನ ಇತ್ತಕೇನುಂಡೆ ಚಂದ್ರಾವತಿ ಅಕ್ಕಾಗ ದಾದಾ ಸ್ಪೆಷಲ್ ಚಂದ್ರಾವತಿ ಅಕ್ಕಿರೇ ದಾದಾ ಸ್ಪೆಷಲ್ ಹಾಯ್ ತಂಗಿ ನೀವು ಲೈಕ್ ಆಯ್ತು ನೋಡಿ ಪನೊಂದುಲೇರು ಓಕೆ ಥ್ಯಾಂಕ್ ಯು ಚಂದ್ರು ಬ್ರದರ್ ಸತೀಶನ್ನ ಇತ್ತೆ ಎಂಚಕೇನುಂಡ ಇತ್ತೆ ಸರಿ ಆಂಡ್ ಪನೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಸತೀಶನ್ನ ಒರೊರು ಅಂಚನೆ ಮರೆ ಬಂದರು ನಾಗೇಶನ್ನ ಬಂದರು ಆರು ದೂರ ಪೋಯರು ಚಂದ್ರಾವತಿ ಅಕ್ಕ ಹೋದರು ನಾಗೇಶನ್ನ ಹೋದರು ಸವಿತಕ್ಕ ಹೋದರು ಒಡೆ ಪೋಯರು ಮುಗುಲು ಹಾಯ್ ತಂಗಿ ನಿಮ್ದು ಮುದ್ದೆ ಊಟ ಆಯ್ತಾ ನಾವು ಮುದ್ದೆ ಮಾಡುದಿಲ್ಲ ಚಂದ್ರು ಬ್ರದರ್ ನಮ್ದು ಏನಿದ್ರು ಸಾಂಬಾರೇ ಸಾಂಬಾರ್ ಮತ್ತೆ ಅನ್ನ ಮುದ್ದೆ ಮಾಡಿ ನುಂಗುದು ನಾವು
ಚಂದು ಬ್ರದರ್, ನಮ್ದು ಮುದ್ದೆ ಅಂತ ಏನಿಲ್ಲ. ಅನ್ನ ಸಾಂಬಾರ್ ನಮ್ಗೆ. ಅನ್ನ ಸಾಂಬಾರಿ ಕೈಯಲ್ಲಿ ಹಿಡ್ಕೊಂಡು ಮುದ್ದೆ ಮಾಡುದು ನುಂಗುದು. ನಾಗೇಶನೇ ಬತ್ತೇರ ಏರೋಪ್ಲೇನ್ ಬತ್ತೇರಾರು. ಸತೀಶನ ಸಿಸ್ಟರ್ ಒಡೆಗ್ ಪೋತೇರು ಚಂದ್ರಾವತಿ ಅಕ್ಕ ಆಕೇನಂದ್ರು. ಚಂದ್ರಾವತಿ ಅಕ್ಕ ಅಯ್ಯೋ ದೇವರಾಜ ಓಲಾರಿ ಪೂಜ. ಚಂದ್ರಾವತಿ ಅಕ್ಕ ಸಿಸ್ಟರ್ ರಕ್ಷಿತ ಸಿಸ್ಟರ್ ದೂರ పోతేరు ಕೇನಂದುಲ್ಲೇರು ಸತೀಶನ್ನೇ ಓದಿತ್ತನಲ್ಲ ಬರ್ರಪಲ್ನ ವೇದಿಕೆ ಓಲಿತ್ತುಂಡಲ್ಲ ಆಯ್ನಾತ್ ಬೇಗ ವೇದಿಕೆ ಬರೋಡು ರಕ್ಷಿತ ಸಿಸ್ಟರ್ನ ವೇದಿಕೆಗೆ ಲೆಪ್ಪಲಿ ಹೂಗುಚ್ಚ ಕೊರ ರೆಡಿ ಮಾಡ್ತಂದುಲ್ಲೇರು ಮಾಂತಿರ್ಲ ವೇದಿಕೆ ಬರ್ತದೆ. ಹಾಯ್ ತಂಗಿ, ನೀವು ಹೆವಿ ಶಾರ್ಪು ಅಂತೆ ಹೌದಾ, ಯಾಕೆ ನೀವು ಬೂಸ್ಟ್ ಕುಡಿತೀರಾ ಕೇನೊಂದುಲ್ಲೇರು. ಎಂಕು ಚಾ ಪರ್ಪನೆ ಬಂಗೋಗ ಮರ ಯಾರು ಬೂಸ್ಟ್ ಬರ್ಪರಕೇನಂದುಲ್ಲೇರು ದೇವರೇನೆ. ಅಯ್ಯೋ ಹಾಯ್ ತಂಗಿ, ನೀವು 1000 ವರ್ಷ ಬಾಳಿ, ಗಾಡ್ ಬ್ಲೆಸ್ ಯು. ಥ್ಯಾಂಕ್ ಯು ಬ್ರದರ್. ಬ್ರದರ್, ನಾ ಬೂಸ್ಟ್ ಎಲ್ಲ ಕುಡಿಯುವುದಿಲ್ಲ ಮಾರೆ, ನಾವು ಚಾ ಕುಡಿಯುವುದೇ ಕಷ್ಟಕ್ಕೆ. ಚೆಲ್ಲಕ್ಕ ಮಾತಿಲ್ಲ ಮತ್ತೆ ಗೊತ್ತಾ. ಬೂಸ್ಟ್ ಎಲ್ಲಿಂದ ಕುಡಿಯುವುದು? ಅದು ಲೈವ್ ಮಾಡುವಾಗ ವಿಡಿಯೋ ಮಾಡುವಾಗ ಹಾಗೇನೆ ಮಾತಾಡ್ಬೇಕಲ್ವಾ. ನಾಗೇಶನ್ನೇ ಚಂದ್ರಾವತಿ ಅಕ್ಕ ನಮಸ್ಕಾರ ಪನಂದುಲ್ಲೇರು ನಾಗೇಶನ್ನೇ. ದೂರ ಪೋಯಿರ ಚಂದ್ರಾವತಿ ಅಕ್ಕ ದೂರ పోయారు ಇರೇ ನಮಸ್ಕಾರ ಪನಂದುಲ್ಲೇರು ನಾಗೇಶನ್ ಪನಂದುಲ್ಲೇರು ಏನಾಯ್ತಾ ಏನಂತ ಹೋಯ್ತಾ ಜ್ಯೂಸ್ ಆಯ್ತಾನೇನೆ. ಬಂಗಾರದ ಹಿಂಗೆ ಬೊಳ್ಳಿ ಉಬ್ಬಿ ಆನ್ಸರ್ ಪನ್ಲೆ ಕರ್ಂಬ ಅತ್ತಿಯವು ಸವಿತಕ್ಕ ಪೆಜಕಾಯ ಪಾಪ ಸತೀಶನ್ನ ತೋರ ಹೊಡತ್ತ ಏರೇನೆ ನಾಗೇಶನ ಜ್ಯೂಸ್ ಮಲ್ತು ಬರ್ಪುನು ಸತೀಶಣ್ಣನ ಸೀತಾ ಜೋರು ಉಲ್ಲಲೆ ಬಾಬಾ ಸತೀಶಣ್ಣ ಉಲ್ಲಾರೆ ಚಂದ್ರಾವತಿ ಅಕ್ಕಕ್ಕೆ ಏನೊಂದುಲ್ಲೇರು ಸೀತಾ ಜೋರು ಉಲ್ಲಲೆ ಬಾಬಾ ಅಂದ್ ಎಸ್ ಬನೊಂದುಲ್ಲೇರು ಸವಿತಕ್ಕ. ಓಕೆ ಫಸ್ಟ್ ಮಾರ್ಕಿಂಗ್ ಫಸ್ಟ್ ಪಂಡೆ ಕರೆಕ್ಟ್ ಅತೆ ಏರ್ನ ಕ್ವಶನ್ಗೆ ಏರ್ನ ಆನ್ಸರ್ ಕರೆಕ್ಟ್ ಅತೆ. ಪರ್ಂಡ ಮಲ್ಲೆಜ್ಜಿ ಬನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಪರ್ಂಡ ಮಲ್ಲೆಜ್ಜಿಗೆ ಆ ಜ್ಯೂಸ್ ಮಾಲ್ತ್ ಬರ್ಪೆ ಬಂಡೆ ಇರುತ್ತಾ ಐಕ್ ಪರ್ಂಡ ಮಲ್ಲೆಜ್ಜಿ ಬನೊಂದುಲ್ಲೇರು ಸತೀಶಣ್ಣ ಉಲ್ಲಾರೆ. ಸವಿತಕ್ಕ ಎನ್ನ ಆನ್ಸರ್ ಕರೆಕ್ಟ್ ಅತೆ ಎಸ್ ಬಂಡೇರು. ಓಕೆ ಉಲ್ಲೇರು ಸೀತಾ ಪೋತೋಲು ಚಂದ್ರಾವತಿ ಅಕ್ಕ ಪೋರೆಗ್ ಪಂಡೆ. ಸೀತಾ ಪೋತೋಲ್ಗೆ ಪೋರ ಬಂಡೇರ್ಗೆ ಸೀತಾನ್ ಬಿಡಿಯರು ಸತೀಶನ್ನೇ ರಡ್ದಿನೆತ್ತೇರು ಸೀತಾನೊಟ್ಟಿಗೆ ಇತ್ತ ಸೀತಾನ್ ಬಿಡಿಯರು. ಅಯ್ಯೋ ದೇವ್ರೇನೆ ಮಾರಿ ಸೀತಾ ಕೈ ಕೊರಿಯಾರ ಸತೀಶನ್ನ ಚಂದ್ರಾವತಿ ಅಕ್ಕ ಸೀತಾಗ ಕೈ ಕೊರಿಯರು. ಮರ್ದ ಪಾಲ್ಪಕ್ಕೇನು ಚಂದ್ರತೆ ಕಡೆಗಿಲ್ಲ ಅರೆ ಗೊತ್ತಿಪ್ಪುಡು ಚಂದ್ರತೆ ಪಂಪೆರತ್ತ ನೆಂಜಿ ಬುರ್ರ ಬಲ್ಲಿ ಬೂರುಂಡಲ ಚಂದ್ರಾವತಿ ಅಕ್ಕ ಟೈಟ್ ಆದ ಚಂದ್ರಾವತಿ ಅಕ್ಕ ಅಂದಿಯ ಟೈಟ್ ಆದ ತಿರುಗುನಿ ಗೊತ್ತಾ ಪೂಜಿ ದಾನೆ ತಿರುಗುನಿ ಪನಂದುಲ್ಲೇರು ತಿರುಗುನಿ ದಾದ ಅಲ್ಪುನು ಮಾರೆ. ಅವು ಸತೀಶನ್ನೇ ಬೇಗ ಬತ್ತು ಮಾಲ್ ಕೊರಿಯರತಿ ಅಂಚ ತಿರ್ಗೆರ ಸುರಾಂಡ್ ನಾನ ಏಪ ಬರ್ಪಲ್ ಗೊತ್ತು ಜೀಪನ್ ಅಂದುಲ್ಲೇರು ಸತೀಶನ್ನೇ ಬೊರ್ಚಿ ಬಂದ ನಾನು ಬೇಗ ಬೊರ್ಚಿ ಮಲ್ಲೇವೆ ಸತೀಶನ್ನ ಅಲ್ಲಿ ಬತ್ತೋಲ್ ಡೈರೆಗ್ ಬಂಗಾಪುನ ಇರ್ಬೇಕ ಲೈವ್ಗಳ ಬರ್ಪುಜಾರು ಕಿರಿಕಿರಿ. ಆವು ಜೀರಿಗೆ ಮುಂಚಿದವನ್ ಅಂದುಲ್ಲೇರೋ ನಾಗೇಶನ್ನ ಜೀರಿಗೆ ಮುಂಚಿದಲ್ಲ ಆವ್ಗೆ ಜೀರಿಗೆ ಮುಂಚಿದಲ್ಲ ಆವ್ಗೆ ಸವಿತಕ್ಕ ದೂರ ಬೋಯ್ರು ಒಂಜಿ ಕ್ವಶನ್ಗೆ ಎಂದು ರೆಡಿ ಮಾಡ್ತಂದುಲ್ಲೇರ ಅನ್ ಕ್ವಶನ್. ಹಾಲ್ ಬತ್ತುಂಡು ಎಂಕ್ ನಿದ್ರೆ ಇಜ್ಜಿ ಸರಿ ಬನೊಂದುಲ್ಲೇರು ಸತೀಶನ್ನೇ ಅಂದ ಅವ್ವೇ ಇರಂತೆ ಮೋನೆಂಚೂರು ಚೇಂಜ್ ಉಂಡು ಇರ್ನ ರಡ್ಡು ದಿನ ಶೀತ ಇತ್ತಲ್ಲತ್ತ ಅಂಚ ನಿದ್ರೆ ಇತ್ತು ಜೀರೆಗ್ ಸರಿ ಕಟ್ಟು ಇರ ಮೋನೆ ತೂನಾನೆ ಗೊತ್ತಾವಣ್ ಸತೀಶನ್ನ ಬತ್ತೆ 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 ಬೊಬ್ಬರು ನಿಲ್ಲಲು ಸುಯಿತೊಂದೆ ಬತ್ತಾರ ಸತೀಶ್ ಬಾಬಾ ಚಂದ್ರಾವತಿ ಅಕ್ಕಕ್ಕೆ ಅಂದುಲ್ಲೇರು ಅಂದಂದ ಆರು ಸುಯಿಂತೊಂದೆ ಬತ್ತೇರು ಚಂದ್ರಾವತಿ ಅಕ್ಕ ಯಾರು ಸುಯಿಂತೊಂದೆ ಬತ್ತೇರು. ಹಾಯ್ ತಂಗಿ ನೀವು ಗೌರಿ ಹಬ್ಬಕ್ಕೆ ಬನ್ನಿ ಆಯ್ತಾ ಪನಂದುಲ್ಲೇರು.
ಆಯ್ತು ಆಯ್ತು, ಬರ್ತೇವೆ ಚಂದ್ರ ಬ್ರದರ್, ಬರ್ತೇವೆ ಯಾವಾಗ ಅಂತ ಹೇಳಿ ಬರ್ತೇವೆ. ನೀವು ಗೌರಿ ಹಬ್ಬಕ್ಕೆ ಹೇಳಿ ಹೋದವರು ಲೈವ್ಗೆ ಬರಲಿಲ್ಲ, ಇವತ್ತೇ ಬಂದದ್ದಲ್ವಾ ಚಂದ್ರ ಬ್ರದರ್? ನೀವು ಎಲ್ಲಿ ಹೋಗಿದ್ದೀರಿ ಮಾರೆ, ಲೈವ್ಗೆ ಬರ್ತಾ ಇರಲಿಲ್ಲಲ್ಲ. ಈಗ ಜಾತಕ ಪನ್ಪರನ್ನ ಪನಂದುಲ್ಲೇರು ದಾಯೆ ಸತೀಶಣ್ಣ ಅಂದು ಚಂದ್ರವತಿ ಅಕ್ಕ ಪನಂದುಲ್ಲೇರು ಸತೀಶನ್ನೆ ಈರ್ ದಾದ ಜಾತಕ ಪನ್ಪರ ಅನ್ನ ದಾದೆ ಸತೀಶನ್ನ ಯಾನ್ ದಾದ ಬಂಡೆ ಕರೆಕ್ಟ್ ಜಾತಕ. ಇನಿ ಏರ್ಲ ಮೀನ್ ತಿನ್ಪೆರ ಪನಂದುಲ್ಲೇರು ಚಂದ್ರವತಿ ಅಕ್ಕ. ಇನಿ ಇದಾನೆ ತಿನಂದೆ ಇನಿ ಪಂಚಾಮಿ ಅಂಚನಾ ಇನಿ ಮೀನ್ ತಿನ್ಪುಜಾರ ಚಂದ್ರವತಿ ಅಕ್ಕ. ಸವಿತಕ್ಕ ಪೋಯರ ಅಂದ್ ನಾಗೇಶನೆಲ್ಲ ಪೋಯರ ಅಂದ್. ಮೋನೆ ತೂದು ಪಂಡರತೆ ಎಂಕ ಅಂಚಾಕೇನಿ ಓಹೋ ಅಂಚಾನ ಸತೀಶನ್ ಅಂದಂದು ಈರ ನೀಲೆ ಕರೆಕ್ಟ್ ಪಂಡನ್ ಮೋನೆ ತೂದೆ ಬಂಡೆ ಮೋನೆ ತೂದು ಪಂಡರ್ ಅತೆ ಐಕ ಅಂಚ ಕೇನಿ ಅಂದಂದು ಎಂಕ ಸ್ಪೆಷಲ್ ತೇವು ಪದಂಗಿ ಪನಂದುಲ್ಲೇರು ಚಂದ್ರವತಿ ಅಕ್ಕ. ತೇವುಲ ಪದಂಗಿಗೆ ಚಂದ್ರವತಿ ಅಕ್ಕಗ್ ಸೋಕಾಪುಂಡಿಗೆ ಹೇಮಕ್ಕ ಬತ್ತೇರು ಕೂಪಾಡೊಂದು ಬತ್ತೇರು ಹೇಮಕ್ಕ. ಅಕ್ಕ ಬಲೆ ಬಲೆ ಸ್ವಾಗತ ರೇಗೆ ಎಂಚೊಲ್ಲಾರು ಒನಸಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚೆಡಂಜಿ ಲೈಕ್ ಕೊರ್ಲೆ. ಕೋರಿ ಸುರು ಇಜ್ಜೆ ನನಲ ಚಂದ್ರವತಿ ಅಕ್ಕ ಪನಂದುಲ್ಲೇರು ಸತೀಶನ್ನೆ ಇಜ್ಜಿ ಸತೀಶನ್ ಆರು ನನ್ನ ಜನವರಿ ಬೊಕ್ಕಾಂಡು ಹಾಯ್ ಹೇಮ ಅಕ್ಕ ಹಸ್ಬೆಂಡ್ ಪನಂದುಲ್ಲೇರು ಸತೀಶನ್ನೆ 6 ಜನವರಿ 14 15 14 ಇಂಚ ಬೊಕ್ಕಾಂಡು ಸತೀಶನ್ನ. ಹಾಯ್ ಸತೀಶನ್ನ ಎಂಚ ಉಲ್ಲಾರ್ ಕೇನಂದುಲ್ಲೇರು ಅಂದೇ ಪನಂದುಲ್ಲೇರು ಸತೀಶನ್ನ ಹೇಮಕ್ಕ ಕೇನಂದುಲ್ಲೇರು ಹಾಯ್ ಸತೀಶನ್ನ ಎಂಚ ಉಲ್ಲಾರು. ಕಜಿಪು ಸಾರ್ ಮೀನ್ ಫ್ರೈ ಪನಂದುಲ್ಲೇರು ಹೇಮಕ್ಕ. ಮೀನ್ ಫ್ರೈ ಸಾರು ಇರೇಗದಾದೆ ಎಂಗ್ಲೇಗ ಸೋಯಾಬೀನ್ ಗ್ರೇವಿ ಆಯ್ತು ಓಳಿತ್ತೇನೆ ಗ್ರೇವಿ. 13 ಜನ ಇದ್ದಾರೆ. ಬನ್ನಿ ಗೈಸ್ ಮಾತಾಡಿ, ಯಾರಿದ್ರು ಒಂದು ಕಮೆಂಟ್ ಹಾಕಿ, ಲೈಕ್ ಕೊಡೋದಿರು ಮಾಡಿ. ಯಾನ್ಲ ಶೀತಲ ಸೂಪರ್ ಉಲ್ಲ ಪನಂದುಲ್ಲೇರು ಸತೀಶನ್ನೆ ಓಹೋ ಹೇಮಕ್ಕ ತುಲೆ ಆರ್ಲ ಶೀತಲ ಸೂಪರ್ ಉಲ್ಲೇರ್ಗೆ ಚಂದ್ರವತಿ ಅಕ್ಕ ದಾದೇವು RCUAE RGಯ ಯು ಮಾರೆ ಮುಲ್ಪ 4 ಜನ ತೋಜ ಉಂಡು ಇತ್ತು 22 ಜನ ಉಲ್ಲೇರು 20 ಜನ ಉಲ್ಲೇರು. ಹೇಮಕ್ಕ ಶೀತಲ ಏರಿಯನ್ನ ಇರ ಗೊತ್ತಿಜ್ಜ ಕೋಡೆ ವರ್ನ ಫ್ರೆಂಡಿಯೇ RGUAE ಬಾಳೆಹಣ್ಣು ಪನಂದುಲ್ಲೇರು ಚಂದ್ರವತಿ ಅಕ್ಕ. ಅವೇನ ಚಂದ್ರವತಿ ಅಕ್ಕ ಬಾಳೆಹಣ್ಣು ಜೀವದನಕೇನಂದುಲ್ಲೇರು ಹೇಮಕ್ಕ ದಾದ ಮಾರೆ ಸೀತ ಜೀವದ ನಿಮಗೆ ಸಹಿತ ನಾನು ಅಲ್ಲಿ ಬರ್ಪುಯೇ ಬೊಡ್ಚಿ ಪನಂದುಲ್ಲೇರು ಚಂದ್ರವತಿ ಅಕ್ಕ ಏರು ಚಂದ್ರವತಿ ಅಕ್ಕ ಬರ್ಪುನ ಬೊಡ್ಚಿ ಶೀತಾನ
ಉಂತುಲೆ ಪೂರ ಸರಿ ಆಪುಂಡು ನೆಟ್ವರ್ಕ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಅಂದಂದು ಉಂತುಲೆ ಪೂರ ಸರಿ ಆಪುಂಡು ನೆಟ್ವರ್ಕ್ ಇರ್ಲಕ್ಕುದುಂತಲಿ ಸವಿತಕ್ಕ ಪಿದಾನ್ಯ ಇಜ್ಜ ಹೊರ ಮಾತ್ರ ಬೊಕ್ಕ ಸರಿ ಆಪುಂಡು ಅಂಚನೆ ಸರೋಜಕ್ಕ ಬತ್ತೇರು ಓ ಪನೊಂದುಲ್ಲೆರ್ ಓ ಸರೋಜಕ್ಕ ಬಲೆ ಬಲೆ ಸ್ವಾಗತ ಎಂಚೋಲ್ಲ ಒಣ ಸಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಲಿ ನಾಗೇಶ್ ಅಣ್ಣ ಹಾಯ್ ಹಾಯ್ ಒವ್ವಿಯೇ ಕ್ವಶನ್ ಪನೊಂದುಲ್ಲೆರ್ ಚಂದ್ರತ್ಯ ಕವ್ವೆ ಕಡೆ ಸವಿತಕ್ಕೇನಿ ಏನ ಬಂಗಾರದಿಂಗೆ ಬೊಳ್ಳಿ ಉಬ್ಬಿ ಅಂದ್ ಐಕ ಅವುಂದು ಪಂಜಕಾಯಿ ಬೆಜಕಾಯಿ ಸವಿತಕ್ಕ ಪಿದಾಡ್ನೇರು ಇತ್ತು ಬೇಗನೆ ಕೋಡೇರು ಬರೋ ಲೇಟ್ ಆಯ್ತು ನೀನು ಬೇಗನೆ ಬಿದ್ದನ್ಯ ಹೇಮಕಲ ಗುಡ್ ನೈಟ್ ಬಾಯ್ ಪನೊಂದುಲ್ಲೆರ್ ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ಬಾಯ್ ಈತ್ ಪೊರ್ತು ಬತ್ತು ಸಪೋರ್ಟ್ ಮಾಡ್ತಾರತ್ತ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲೆಗ್ ನೊಂತ ಪೂರ್ತಿ ಟೈಮ್ ದಿದ್ದೆ ಲೈಕ್ ಸಪೋರ್ಟ್ ಕೊರಿಯ ನೀನು ವೆಜ್ ಪನೊಂದುಲ್ಲೆರ್ ಸರೋಜಕ್ಕ ಅಂದೆ ಅತಿ ನಮಕೊಂತೆ ಪೂರ್ತಿ ಟೈಮ್ ಕೊರ್ದು ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತಂದಲ್ಲ ಮಸ್ತ್ ಥ್ಯಾಂಕ್ಸ್ ಮಾತ್ರೆಗ್ಲ ಲೈಕ್ ಕೊರಿಯರ್ಗೆ ಸರೋಜಕ್ಕ ಯಾನ್ ಇನಿ ವೆಜ್ ಪನೊಂದುಲ್ಲೆ ಅರೆಗ್ ವೆಜ್ಜಿಗೆ ಇನಿ ಮಂಗಳವಾರ ಅತ್ತ ಅಂಚೆ ವೆಜ್ಜಿಗೆ ವೆಜ್ ಎಂಗ್ಲೆಗ್ಲ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಹಾಯ್ ಸವಿತಕ್ಕ ಪನೊಂದುಲ್ಲೆರ್ ಸವಿತಕ್ಕ ಪೋಯರಂದ್ ಗುಡ್ ನೈಟ್ ಪಂಡೇರ್ ಸತೀಶ್ ಅಣ್ಣ ಆರ್ಪಿದಾಡಿಯರು ನಾಗೇಶ್ ಅಣ್ಣನ 90 ಬತ್ತುಂಡು ಕುಡ ಜನ ಹೆಚ್ಚಾಯರತ್ತೆ ಎಂಚ ಜಾಸ್ತಿ 90 ಬರೀ ಬತ್ತುಂಡು ಮಲ್ತೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ ಬೋಡಿತ್ ನಗಲ್ಗೆ ತಂಜಿ ಮೂಜಿ ದಿನ ವೆಜ್ ಓ ಅಂಚ ಪಿಲ್ಲು ಮಿನ್ನು ಷಷ್ಠಿ ಎಂಕ್ಲೆಗ್ ಕೈತಾಲ್ ಪೋರೆಗ್ ಪನೊಂದುಲ್ಲೆರ್ ಪೆರ್ಡೂರು ಷಷ್ಠಿಗ ಐರೆ ಕೈತಾಲ್ ಸುಬ್ರಹ್ಮಣ್ಯನ್ ಬರ ಗಮ್ಮತ್ತಿತ್ತು ಷಷ್ಠಿ ಇರೆ ಕೈತಾಲ್ ಆಪ್ನ ಸತೀಶ್ ಅಣ್ಣ ಕೋರಿ ಮೀನು ಇಜ್ಜಿ ಸತೀಶ್ ಬಾಬಾ ಪನೊಂದು ಕೋರಿ ಮೀನು ಇಜ್ಜಿಗೆ ಸತೀಶ್ ಅಣ್ಣವೇ ಚಂದ್ರತಕ್ಕ ಪನೊಂದುಲ್ಲೆರ್ ಅಂದ್ ಬಲೆ ಪೂರ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಪೆರ್ಡೂರು ಬೋಡ್ಗೆ ಪೂರ ಜನ ಪೆರ್ಡೂರು ಬೋಡ್ಗೆ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ರಂಜಿತಾ ನಿತೀಶ್ ಹಾಯ್ ರಂಜಿತಾ ನಿತೀಶ್ ಲೈವ್ಗೂ ಸ್ವಾಗತ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಲೈಕ್ ಕೊರ್ಚೇಡ ಲೈಕ್ ಕೊರ್ಲೆ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ರಂಜಿತಾ ನಿತೀಶ್ ಅಂದೇ ಚಂದ್ರವತಿ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಮೀಂದ ಪಾಯಸ ಮಲ್ಪೆ ಪನೊಂದುಲ್ಲೆರ್ ಚಂದ್ರವತಿ ಅಕ್ಕ ಅರೆ ಕೊಂಚ ಮೀಂದ ಪಾಯಸ ಮಾರೆ ಭಯಂಕರ ಫೇಮಸ್ ಆತನು ಚಂದ್ರವತಿ ಅಕ್ಕನ ಮೀಂದ ಪಾಯಸ ನಾಗೇಶ್ ಅಣ್ಣ ಹಾಯ್ ಪಲ್ಲೆ ನಾಗೇಶ್ ಅಣ್ಣ ಅವು ಆಪುಂಡೆ ಇರೆಗ್ ಮೀಂದ ಪಾಯಸ ಪನೊಂದುಲ್ಲೆರ್ ಅಂದೇ ಚಂದ್ರವತಿ ಅಕ್ಕ ಮೀಂದ ಪಾಯಸ ಆಪುಂಡ ಮೀನ್ ತಿನ್ನರ ಬಲ್ಲಿ ಮನ್ಪರ್ ಮಾರೆ ಮೀಂದ ಪಾಯಸ ಆಪುಂಡ ಇರೆಗ್ ರಚ್ಚಿಗುಲ ಶೀತ ಕೆಮ್ಮು ಪನೊಂದುಲ್ಲೆರ್ ರಚ್ಚಿಗುಲ ಶೀತ ಕೆಮ್ಮಿಗೆ ಅವು ಸತೀಶ್ ಅಣ್ಣೆ ಕೊರ್ನಿ ಅಂದ್ ರಚ್ಚಿಗು ಶೀತ ಕೆಮ್ಮು ಸತೀಶ್ ಅಣ್ಣ ಇರ ರಚ್ಚಿಗು ಕೊರಿಯರ ಮಾರ ಶೀತ ಕೆಮ್ಮು ಇನಿ ಅಡೆಗೆ ಪೋತಲ್ ಅಂದ್ ಶೀತ ಅಂದ್ ಇನಿ ರಕ್ಷಿತ ಕನ್ನಡ ಇವತ್ತನಿಗೆ ಶೀತ ಶೀತ ಬರ್ಪಣೆ ಬೊರ್ಚಿ ಪನೊಂದುಲ್ಲೆರ್ ಚಂದ್ರವತಿ ಅಕ್ಕ ಚಂದ್ರವತಿ ಅಕ್ಕ ಶೀತ ಬಂಡ ಆಪುಜಿಗೆ ಶೀತ ಬರ್ಪಣೆ ಬರ್ಚಿ ಪನೊಂದುಲ್ಲೆರ್ ದಾಯಗಿಯೇ ಪಾಪ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಶೀತ ಬರ್ಪಣೆ ಬರ್ಚಿ ಬಂಡೇರ್ ದಾಯಗಿಯೇ ಪಾಪ ಪನೊಂದುಲ್ಲೆರ್
ಶೀತ. ಬಂಗಾರದಕ್ಕೆ ಬೊಲ್ಲಿ ನುಂಗಿ ಅವು ಬಾರೆದ ಪರಂದಿಯೇ ಪನಂದುಲ್ಲೇರು. ಬಂಗಾರದಕ್ಕೆ ಬೊಲ್ಲಿ ನುಂಗಿಯೇ ಆರು ಪೆಜಕ್ಕಾಯಿ ಬಂಡಿರತ್ತ ಅಂದು ಓಕೆ. ಐಕ ಕೆಲ ಉಂಡಿ ಪರಂದಗಳು ಉಂಡು ಪೆಜಕಾಯಿಲು ಉಂಡು ಅಂಚನೆ ಕೆಲ ಉಂಡು ಒಂಜಂಜಿ ಒಂಜಂಜಿ ಪನ್ಪೇರು. ಈರು ಬಂಗಾರ ದಕ್ಕಿನಿ ಅತ್ತೆ ಬೊಲ್ಲಿ ನಿಂಗಿ ನೀರು ಆರ್ಕೆಂಚ ಬಂಗಾರ ದಿಂಗಿನಿ ಬೊಲ್ಲಿ ಉಬ್ಬಿನಿ ಉಬ್ಬಿನಿ ಪನ್ಯಾರು ಬಂಗಾರ ದಕ್ಕಿಯರ್ಗೆ ಅದು ಬಂಗಾರ ದಿಂಗಿಯರ್ಗೆ ಉಬ್ಬಿನಿ ಈರ್ನ ಉಲ್ಟಾ ಆರ್ನಂಜಿ ರೀತಿ ಈರ್ನಂಜಿ ರೀತಿ ಅಂಚ ಮೀರ್ನ ದಕ್ಕಿನ ಬಂಗಾರ ದಕ್ಕಿ ಅವು ಸತೀಶನ್ನೇ ಪೆಜ್ಜಿನಿ ಚಂದ್ರಾತಿ ಅಕ್ಕ ದಕ್ಕಿನಿ. ಶೀತ ಬರಂದೆ ಇಪ್ಪೊಡು ಮಂಡೆಡು ಇತ್ತಿನ ಪೂರ ಜಪ್ಪುಂಡು ಪನಂದುಲ್ಲೇರು ಸತೀಶನ್ನೇ ಅಂದೆ ಇರೇ ಬಾರಿ ಮಂಡೆಡು ಇತ್ತಿನ ಸತೀಶನ್ನ. ಸತೀಶನ್ ಇರೇಗ ಮಂಡೆಡು ಬಾರಿ ಜೋರು ಇತ್ತಿನ ಅಂದತೆ ಅವು ಪೂರ ಶೀತ ಜಪಡ ಎಲ್ಲ ಅಂದಿರ್ನ. ಚಂದ್ರಾತಿ ಅಕ್ಕ ಸತೀಶನ ಮಂಡೆಡು ಬಾರಿ ಜೋರು ಇತ್ತಿನಿಗೆ ಶೀತ ಬತ್ತದ ಪೂರ ಜಪಡ ಎಲ್ಲವೇನು. ನಾಗೇಶನ್ನೇ ಬಲೆ ಚಾ ಕುಡಿಯುವ ಪನಂದುಲ್ಲೇರು. ಕುಡಿಯೋ ಕುಡಿಯೋ ಚಾ ಕುಡಿಯೋ ಬಾಲ್ ಚಾ ಕುಡಿವ ಸತೀಶನ್ನೇ ತೆಲ್ತಂದುಲ್ಲೇರು ಅಂದತೆ ಸತೀಶನ್ನ ಮಂಡೆಡು ಬಾರಿ ಜೋರು ಇತ್ತು ನೀರೇಗ. ಎಂಚಿನೇ ಸತೀಶನ್ನ ತಿರ್ಗುಂಡ ಚಾಪಂದು 90 ಕೊರ್ಪೆರು ಕೆಪ್ಪು ಮುಪ್ಪು ಆಂಡ ನಾಗೇಶನ್ನ ಅಂದ ಅತ್ತಿಯ ನಾಗೇಶನ್ನ ಕೆಪ್ಪು ಮುಪ್ಪು ಆತು ಅವು ಜಾಸ್ತಿ ಆತನ ನಾಗೇಶನ್ನಾಗ ಅರೆಗ್ ಚಾವು 90 ಒಂದು ಅಂದಾಜ ಒಂದಿಜ್ಜಿ ಸತೀಶನ್ನ ಅಡೆ ಮುಟ್ಟ ಜಾಸ್ತಿ ಆತನ ಅರೆಗ್ ನನ್ನ ಇತ್ತೆ ಏನೇನ ಕೊರ್ಪೆರ ಅಂದ ನಮಕ್ಕು ಸರಿಯಾಂಡ್ ಪನ್ಲೆ ಪನಂದುಲೆ ಸತೀಶನ್ನ ಅವೇ ಸತೀಶನ್ನ ನಾಗೇಶನ್ನಾಗ ದಾದ ಅಂದ್ ಗೊತ್ತುಜ್ಜಿ ನೀ ಪಂಡ 2-3 ದಿನ ಆಂಡತ್ತೆ ಬರಂದೆ ನೀ ಸರಿ ಪರಿಯರ ತುಲೆ ಆರ ಮೋನೆ ತುಲೆ ಆತೀನಿ ಬಾತ್ ಪೋಯ್ಲೆ ಕಾತನ್ರಿ ಟೈಟ್ ಅದು ಇತ್ತೆ ಸರಿ ಆಂಡಾರ ಮೊನ್ನೆ ಕೂಡ್ಲೆ ಸರಿ ಆಂಡಾರ ಮೊನ್ನೆ ತುಲೆ ಇತ್ತೆಂತೆ ಮೋನೆ ತೆಲಿಕೆಂಡು ನಾಗೇಶ್ ಅಣ್ಣನ ಇತ್ತೆ ಫುಲ್ ಬೆಂಡ್ ಆತೇರ ಅಲ್ಲಿ ಫುಲ್ ಬೆಂಡ್ ಆತೇರ ಅವರ ಸರಿ ಆಯ್ರು ಅವರ ಪಂಡ ದಂಬುಡರ ಲಕ್ಕಿನೇ ಅಂದು ಅಲ್ಲಿ ಇತ್ತೆ ಬುಲ್ತಂದುಲ್ಲೇರು ವಾವಾ ನಮ್ಮನ್ನೆಲ್ಲ ಒಂದುಂಡಾರಾಗಿತ್ತೆ ಮಾಲ್ ಜಾಸ್ತಿ ಆದ್ ಹೊರತುಲೆ ಮೋನೆ ಬಾತು ಬೈ ಲೆಕ್ಕ ಅಂಡ ಅವ್ರ ತೆಲ್ಕೆ ಎತ್ತನ ಮೋನೆಡ ಅವು ದಂಬುಡು ಲಕ್ಕಿನ ಯಾರವ್ರ ಅಡಿದ ಕಡ್ಡ ಬೂರಿ ಏರ್ತುಲೆ ಅಡಿದಕ್ಕೆ ಬುಲ್ತೇರು ತುಲೆ ಅಂಚೆ ಪುರ ಅದೈತೆ ಮೋನೆ ಕೆಂಪು ಕೆಂಪು ಆತುಂಡು ಸತೀಶ್ ಅಣ್ಣಕ್ಕೆ ದಾದ ಅಲ್ಪುನಿ ಒಂದೇರು BP ಡಿ ವಿಲಾಗರ್ ಫುಲ್ ಟೈಟ್ ಬಂದಿರ ಅರೆಗ್ಲ ಗೊತ್ತಾಂಡ ಅಂದ್ ಮಾರೆ ತುಲೆ ಯಾರು ಪೊಸತ್ ಬತ್ತೀನಿ ಮರ ಲೈವ್ಗೆ ಅರೆಗ್ಲ ಗೊತ್ತಾಂಡ್ ಮಾರೆ ನಾಗೇಶನ್ನ ದಾದ ಅಲ್ಪನಿತ್ತೆ ಇರುತ್ತೆ ಪೂರ ಗೊತ್ತಾಪಿಲಕ ಮಲ್ತಾರ ಅಂದ್ರೆ ಬೊಕ್ಕಾರದಲ್ಲಿ ಮೊನೆ ಕೆಂಪಾದ ಕೊಂಬುಲ ಬತ್ತಂಡು ಸತೀಶನ್ನೇ ಶನಿವಾರ ಬೊಕ್ಕ ಸಂಡೇ ಜಾಸ್ತಿ ಆವೋಡು ದಿನಾಲ ಬೊಡ್ಚಿ ನಾಗೇಶನ್ನ ಪನಂದುಲ್ಲೇರು ಅಂದೇ ಶನಿವಾರ ಬೊಕ್ಕ ಸಂಡೇ ಇದನ್ ಜಾಸ್ತಿ ಆಪುಂಡು ದಿನಲ ಬೊರ್ಚಿ ನಾಗೇಶನ್ನ ಸತೀಶನ್ನೇ ಪನಂದುಲ್ಲೇರು ಅಂದ ಫುಲ್ಲು ಜಾಸ್ತಿ ಆಂಡಿತ್ತೆ ಕೆಂಪದು ಕೊಂಬು ಇದ್ದೇನೆ ಪರ್ಣ ಕೆಂಪಂಡ ಕೊಂಬುಲ ಕೊಂಬುಲ ಬತ್ತುಂಡಾರೆ ನಾಗೇಶ್ ಅನ್ನಗೆ ಜಾಸ್ತಿ ಆದ್ ಚಂದ್ರಾತಿ ಅಕ್ಕ ಗಿಡಪ್ಪುನಿ ದಾದೆಕ್ ಅಕ್ಕ ಬೊಕ್ಕ ಮುಂಕು ದಾದೆಕ್ ಗಿಡ ಸೀತಾನ ಗಿಡಪ್ಪುನಿ ದಾದೆಕ್ ಬೊಕ್ಕ ಮುಂಕು ದಾದೆಕ್ ಮುಂಕು ಶೀತಾಕ ವರ್ನಾಗ ಮುಂಕು ಬೋಡತ್ತೆ
BPD ವಿಲಾಗರ ಫಸ್ಟ್ ಟೈಮ್ ಲೈವ್ ಬರ್ತೇನೆ. ಲೈವ್ಗೆ ಸ್ವಾಗತ ಬ್ರದರ್ ಇರೆಗ್. ಲೈವ್ ಲೈವ್ಗೆ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್. ಒಂಜಿ ಲೈಕ್ ಕೊರ್ಲೆ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಬ್ರದರ್ ಇರೆಗ್. ಕುಡ್ಲದ ಮಾಲ್ ಅಂಚನೆ ಪನೊಂದುಲ್ಲೆರ್ ಅರೆಗ್ಲ ಮಾಲ್ ಅಂಚನೆ ಗೊತ್ತುಂಡು. ಆರ್ಲ ಕುಡ್ಲದಾರೆ ಆತ ಆರ್ಲ ಕುಡ್ಲದಾಲೆ ಆದಿಪ್ಪಡು ಅಂಚ ಅರೆಗ್ಲ ಕುಡ್ಲದ ಮಾಲ್ ಎಂಚುಂಡು ಗೊತ್ತುಂಡು. ನಾಗೇಶನೆ ಸರಿ ಆಯೇರ್ ತುಲ. ಆರ್ಟ್ಲ ಕೆಂಪು ಕೆಂಪು ಅಂದ್ ಹಾ ಈರ್ನ ಬ್ರ್ಯಾಂಡ್ ಓಕೇನೊಂದುಲ್ಲೇರು ಒವ್ವ ಗೊತ್ತುಜ್ಜಿ ನಾಗೇಶನ್ನೆ ಕೊರ್ಪೆರ ಎಂಕುಲು ಪರ್ಪ ಬ್ರದರ್. ಆರ್ ಮಾಲ್ ಮಿಕ್ಸ್ ಮಲ್ತ್ ಕೊರ್ಪೆರ ಆತ್ ಎಂಚೆಂಚಿನ ಮಾಲ್ ಕೊರ್ಪೆರ ಗೊತ್ತುಜ್ಜಿ. ಇತ್ತೆ ನಾಗೇಶನೆ ಸರಿ ಆಯರಲ್ಲ ಹಾರ್ಟ್ಲ ಗುಲಾಬಿಲ ತಿಕ್ಕುಂಡಾರೆಗ್ ಒಂಚೂರು ಸರಿ ಆಯೆರ್ ತೋಜುಂಡು. ಬ್ರ್ಯಾಂಡ್ ಒವ್ವುಂದು ಗೊತ್ತುಜ್ಜಿ ಮಾರೆ. ಒವ್ವೆ ನಾಗೇಶನ ಬ್ರ್ಯಾಂಡ್ ಆರ್ ತರ ತರ ಆಪೆರಾರ್ ನಮನೆ ನಮನೆ ಆಪೆರ ಆ ಮಾಲ್ಡ್. ಪಿಂಟ್, ಬಿಯರ್, ವೈನ್, ಪೇರ್ ಬಳೆನಕ್ಲೆ ಪೇರ್ಲ ಉಂಡು, ವೈನ್ ಉಂಡು, ಬಚ್ಚಂಗಾಯಿ ಪೂರ ಉಂಡು. ಟೊಮ್ ಟೊಮ್ ಬತ್ತೆರ್ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಟೊಮ್ ಟೊಮ್. ಆರ್ನ ಪುದರ್ ದಾದ ಗೊತ್ತು BPD ವಿಲಾಗರ ಈರ್ನ ಪುದರ್ ದಾದೆ. ಟೊಮ್ ಟೊಮ್ ಒಂಜಿ ಲೈವ್ ಏರ್ ಲೈಕ್ ಕೊರಿಯರೆ ಏರ್ ಪೂರ ಲೈಕ್ ಕೊರ್ಚೆರ್ ಒಂಜಿ ಲೈಕ್ ಕೊರ್ಲೆ. ಹಾ ಪುರ್ರು ಪುರ್ರು ಇತ್ತೆ ಗೊತ್ತಾನು ಗೊತ್ತಾನು ಇತ್ತೆ ಟುಮ್ ಗೊತ್ತಾನು. ಟುಮ್ ಆರ್ನ ವಾವ ಪುದಾರ್ ಉಂಡ ಗೊತ್ತುಜ್ಜಿ ಮಾರ್ರೆ. ಉಂದು ಪುರ್ರ ಪುರ್ರು ಪುರ್ರ ಪುರ್ರ ಬತ್ತೆರ್. ಚಂದ್ರದಕ್ಕೆ ನಿಂತಿರತ್ತ ನೆಕ್ಸ್ಟ್ ಆರೆಗ್ ಬಾರ್ ಲೈಸೆನ್ಸ್ ಗೌರ್ಮೆಂಟ್ ಕೊರ್ಪೆರ್ ಬನೊಂದುಲ್ಲ ಅಂದಂದೆ ನಾಗೇಶನ ನನ್ನ ಬಾರ್ ಲೈಸೆನ್ಸ್ ಕೊರ್ಪೆರ್. ಪುರ್ರು ಬತ್ತೆರ್ ಪುರ್ರಲ ಏರಾಕ ಪುರ್ರ ಏನೊಂದಿತ್ತೆರ್. ಪುರ್ರ ಆಂಡ್ ಮೂಜಿ ಸರ್ತಿ ಆಂಡ್ ಅವೆ ಮೂಜಿ ಸರ್ತಿ ಆಂಡ್ ರಾಕೇಶ್ ಬ್ರದರ್ ಅವೆ ಪುರ್ರ. ಅಮಾಲ ಪನೊಂದುಲ್ಲೆರ್ ನಾಗೇಶನೆ ಅಮಾಲ ಕಮಾಲನ ಏರ. ಸತೀಶನ್ನೆ MLಗೆ ಮಾಲ್ ನಾಗೇಶನ್ನ MLಗೆ ಮಾಲ್ ಅಲ್ಲ ರಡ್ಡ್ 90 ಬತ್ತುಂಡು ಕುಡ ಬತ್ತುಂಡು ಎಂಕಿಯಾವ ಮಾರ್ರೆ. ಅಂದೆ ಇತ್ತೆ ರೇಟ್ದ ಬಂಗಾರಲ ದಕ್ಕೇನೆ ಪನೊಂದುಲ್ಲೆರ್. ಬಂಗಾರ ದಕ್ಕೆರ್ ಚಂದ್ರತ್ಯಾಕ ಅಂದಂದು ರೇಟ್ ಇತ್ತುಂದಾನೆ ಟೈಟ್ ಆಂಡ ಬಂಗಾರ ಬೊಲ್ಲೆ ಓಲ ಗೊತ್ತಾಪುಜಿ. ಬೊಡ್ಚಿ ನನ ಮಾಲ್ದ ಸುದ್ದಿ ದೆಪ್ಪೊಡ್ಚಿ ಪನೊಂದುಲ್ಲೆರ್. ಟೊಮ್ ಟೊಮ್ ಚಂದ್ರತ್ಯಾಕ ಅಲೆ ಪುರ್ರು ಬತ್ತೆರ್ ಟೊಮ್ ಟೊಮ್ ಬತ್ತೆರ್ ತುಲೆ ಆರೆ ಪುರ್ರು. ಟೊಮ್ ಟೊಮ್ ಅಂತ ಗೊತ್ತಿರದ ಮುರಾನಿ ದಾದ ಆರ್ನ ಪುದಾರ್ ಇತ್ತುನೆ ಶುಂಠಿ ಹಸಿ ಶುಂಠಿ ಏನ ಹಸಿ ಶುಂಠಿ ಅವು ಎಲ್ಲಪ್ಪಣ್ಣ ಅತ್ಯ ಆಶೀಶ್ ಎಲ್ಲಪ್ಪ ಹಸಿ ಶುಂಠಿ ಏನಾನ ಇತ್ತುಂಡ್ಯಾ. ಎಲ್ಲಪ್ಪ ಹಸಿ ಶುಂಠಿ ಇತ್ತೆ ಟೊಮ್ ಟೊಮ್ ಆತುಂಡು. ಟಮ್ ಟಮ್ ದಾಯ ಪಂಡ ಮುರಾನಿ ಲೈಫ್ ಸ್ಟೋರಿದ ಪೂರ ತುಯ್ಯ ಯಾನ್ ಅಂದೆ ಲೈಫ್ ಸ್ಟೋರಿದ ತುಯ್ಯಾರೇರು ಅಂಚ ಆಯ್ತ ಸುದ್ದಿ ಬೊರ್ಚಿಂದ ತೇರ್ ಬನ್ನಿ. ಓಕೆ ಓಕೆ ಬ್ರದರ್ ಅವೇ ಬೊರ್ಚಿಂಡ ಬೊರ್ಚಿ. ಅಂಚೆ ತುಯ್ಯಾರ ಮುರಾನಿ ನನ್ನ ಮಾಲ್ದ ಸುದ್ದಿ ಬೊರ್ಚಿ ಅತೆ. ಈರು ಒವು MM ದಾತ BPD ವಿಲಾಗರ್ ದಾತಾನೆ ಗೊತ್ತಾಯ್ತಿ. ಚಂದ್ರತಕ್ಕೆ ಏನಂದುಲ್ಲೇರ್ ತರೆಟ್ ದಾದ ಇತ್ತುಂಡಿಯೇ ಕೂಜಲ್ ಪೋಂಡ ಅವು ಅತ್ತಿಯೇ ಅದೇ ಕಡೆ ಬನ್ಯತೆ ಮಂಡೆಡಿತ್ತಿನ ಪೂರ ಜಪ್ಪುಂಡು ಸೀತ ಬತ್ತುಂಡ ಐಕ್ಯಾನ್ ಪನ್ಯಾನ್. ಸತೀಶನ ಮಂಡ್ಯ ಜೋರಿತ್ತುಂಡು ಅವೇನ್ ಸೀತ ಬತ್ತು ಪೂರ ಜಪುಡಾಯಲ್ ಬನ್ನಿ ಚಂದ್ರತ್ಯಾಕ ಇರ ಏಕಡೆ ಬನ್ನಿ ಇತ್ತಕೇಂಡ. ಓ ರಾಕೇಶ್ ಬ್ರದರ್ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೆ ಅವೆ. DSPಯ ನಾಗೇಶನ್ನ ಇರ್ನ ಮಾಲ್ ಎಂಕ್ ಯಾವ್ ಮಾಲ್ ಯಾನ್ ಗುಡ್ಡೆಡ್ ಉಲ್ಲೆ ಇಲ್ಲಾಗ್ ಪೋಪುನ ಬೊಡ್ಚ ನಾಗೇಶನ್ನ ಪನೊಂದುಲ್ಲೆ ಸತೀಶನ್ನಗ್ ಯಾವ್ಯ ನಾಗೇಶನ್ನ ಮಾಲ್. ಆರ್ ಗುಡ್ಡೆಡ್ ಉಲ್ಲೆರ್ಗೆ ಆರ್ ನನ್ನ ಗುಡ್ಡೆಡೆ ಬಾಕಿ ಅವೆ ನನ್ನ ಪರೊಡ್ಚಿ ಸತೀಶನ್ನ ಅವೆ. ಬಾಬಾನಗ್ಲು ಉಲ್ಲೆರ ಸತೀಶನ್ನ ಅಲ್ಪ ಕೈತಲ್ ಬಾಬಾನಗ್ಲು ಇರೆನ್ ಲೆತ್ತೊಂದು ಪೋವೆರು ಜಾಸ್ತಿ ಆಂಡ್ಲಲ ಇರೆನ್ ಬುಡ್ದು ಪಾಡಾಯರು ಪಂಜಿ ಅಪಗದೊಂಜಿ ಟೈಮ್ ಅಂಚೆ ಎತ್ತುಂಡು ಇತ್ತೆದೊಂಜಿ ಟೈಮ್ ಇಂಚ ಉಂಡು. ಆ ಟೈಮ್ ಉಡು ದಾದ ಪೂರ ಆತುಂಡ ಒರೊರ ಎನ್ನನಗ ತೆಲ್ಕೆ ಆರ್ಪುಂಡು ಒರೊರ ಬೇಜಾರ್ ಆಪುಂಡು. ಸತೀಶನ್ನೆ ಉಲ್ಲೇರ್ ಪನೊಂದುಲ್ಲೆರ್ ಉಲ್ಲೇರ ಇರ್ನಟ್ಟುಗ್ ಉಲ್ಲೇರ ಸತೀಶನ್ನ ಉಲ್ಲೇರತೆ ಪೋಡ್ಗೆ ಎಜ್ಜಿ ಅಂಚ ಅಂಡೇರೆಗ್
ಏರ್ನ ಬಾಬಾನಗಲ ವನಸಾತನ ಸತೀಶ್ ಅನ್ನ ವನಸಾದಿಪ್ಪೋಡು ವನಸಾದಾಗ ಗುಡ್ಡೆ పోతుంది ವಾಕಿಂಗ್ ಅಕ್ಲೆಲ್ಲ ವಾಕಿಂಗ್ ಅಯ್ಯಲಕ್ಕ ಹೌದಾ ವನಸಾದ ಗುಡ್ಡೆ పోతుంది ಆಗಲು ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಹೌದಾದ ಮಾರೆ ಪಿಂಟು ಕೂಡ ಬತ್ತುಂಡ ಚಂದ್ರತೆ ಕದಾದಂಡಿ ಹೌದಂಡ ಟಮ್ ಟಮ್ ಪನೊಂದುಲ್ಲೆರ್ ಯಾನ್ ಐಕೆ ಪರ್ಪುನ ವಿಚಾರಾಗ್ ಪೋತುಜಿ ಯಾನ್ 5 ವರ್ಷಡ್ ಟೈಟ್ ಆಯ್ನಿ ಖಾಲಿ ಮೂಜಿ ಸರ್ತಿ ಮಾತ್ರ ಪನೊಂದುಲ್ಲೆರ್ ಅಂದ ಇಲ್ಲ 5 ವರ್ಷಡ್ ಮೂಜಿ ಸರ್ತಿ ಟೈಟ್ ಆಯಾರ ಪಂಡ ಇರ್ಲ ಬರ್ತಾರತೆ ಓಹೋ ಅಂಚ ಪರ ಬಲ್ಲಿ ಎಫೆಕ್ಟ್ ಏತುಂಡು ಚಂದ್ರ ತೆಕ್ಕ ಮೋನೆ ಕೈದಿತ್ತೇರ ಅಂದ್ ಅವ ಇದಕ್ಕೆ ಮೊನ್ನೆ ಕೈದಿದ್ನಿ ಅರೆಗ್ ಮಂಡೆ ವೆಚ್ಚಾಂಡು 2 ವರ್ಷ ಅಂದ ಅಂದ ಇರ್ಲ ಬರ್ತಾರ ದಾನೆ ದಾಲ ಕೇನುಜಿ ನೆಟ್ವರ್ಕ್ ಪೋಂಡ ಅಂದ್ ಚಂದ್ರ ತೆಕ್ಕ ಚೂರು ಉಂತುಲ ಇತ್ತೆ ಕೇನುಂಡು ಅವಲ ಬೈ ಮಿಸ್ಟೇಕ್ ಪರ್ನಿ ಕೆಲವೊಂಜಿ ಬೇಜಾರು ಹವಾಮಾನ ಸಹಿಸೊನರೆ ಅವಂದೆ ಪರಿಯೆ ಪನೊಂದುಲ್ಲೆರ್ ಓ ಅಂದೆ ಆತ ಪೂರ ಬೇಜಾರು ಹವಾಮಾನ ಪೂರ ಇತ್ತುಂಡೇರೆ ರಾಕೇಶ್ ಬ್ರದರ್ ಅವ್ ಲೈಫ್ ಅಂಚ ಇತ್ತಿನ ಪರ್ನೆ ಅವ್ ಓ ನನ್ನ ಪರೋಡ್ ಚಾವೆ ಬ್ರದರ್ ಪರೋಡಲ್ಲಿ ನನ್ನ ಪರೋಡ್ ಚಾವೆ ಪನ್ಪನೆ ಪನ ಒಂದಿಪ್ಪಿ ಆಯ್ನೆ ಆದು ಪೋಂಡು ಅವೇ ನಾನು ಒಂಜಿ ಎಲ್ಲಿ ಒಂಜಿ ಕನ ಕಟ್ಟುನ ಕನಟ್ ಆಯ್ನಿಂದ ಎನ್ನಲೇ ನನ್ನ ಪರೋಡ್ಚಿ ಕ್ರಿಕೆಟ್ ಆಡುವ ಬನ್ನಿ ಬನ್ನೋದು ನಾಗೇಶ್ ಅಣ್ಣ ಅಣ್ಣ ಕ್ರಿಕೆಟ್ ಗೊಬ್ಬುನಲ್ಲತ್ತೆ ಎಂಕಲ ಬ್ಯಾಟ್ ಎಂಕಲ ಮಂಡೆಗೆ ಹಾಕುವಾರಿ ನಾಗೇಶ್ ಅಣ್ಣ ಈರ್ನೊಟ್ಟಿಗಿತ್ತೆ ಕ್ರಿಕೆಟ್ ಗೊಬ್ಬರ ಬತ್ತನಲ್ಲತ್ತೆ ಎಂಕಲ ಮಂಡೆ ದರ್ಪಾರಿ ಬ್ಯಾಟ್ ಹಾಕದು ಯಾನ್ಲ ಪೆರ್ಡೂರುಡೆ ಬಾಕಿ ದುಂಬು ಗಂಗರದ ಕರ್ಪೋಡು ಈ ಜನ ಕಮ್ಮಿದತ್ತು ಪೂರ ಒಂಜೇ ನಂದು ಮಾರೆ ಅಂದ ಸುಲ್ಲ ಸತೀಶ್ ಅಣ್ಣ ಎಂಕ್ ಸುಳ್ಳೊಂದು ಯಾನ್ಲ ಪೆರ್ಡೂರುಡೆ ಬಾಕಿ ದುಂಬು ಗಂಗರದ ಕರ್ಮೋಡು ಪನೊಂದುಲ್ಲೆರ್ ಆದಿಪ್ಪು ಪಂಡ್ರಾಪ್ ಜೊರಿಯರನ ಸ್ಟೋರಿ ಅಂಚ ಪೂರ ಎಪ್ಪುಂಡು ಒಂಜೊಂಜಿ ಟೈಮ್ ಉಂಡು ಅಂದಿಯ ಪನರಬ್ಬು ಜಿತ್ತೆ ಬನ್ಪುನಿತೆ ಏತ್ ಎಡ್ಡಿತ್ತಿನ ಒಂಜೊಂಜಿ ಟೈಮ್ ಉಂಡು ಆಪುಂಡು ಗಂಗರದ ಟೈಮ್ ಉಂಡು ಕರ್ಮೋಡು ಓಲೋಲ್ ಇಪ್ಪನಮ ಪಂಡ್ರಾಪ್ ಯಾನ್ಲ ಓಲೋಲ್ ಇತ್ತೆ ಕೆಲವು ದಿನ ಕೆಲವು ಪುನ್ನಲನ್ನ ನೆಟ್ ಇಪ್ಪುಂಡು ಟೆನ್ಷನ್ ಯಾನ ಗುಡ್ಡೆಡೆ ಇತ್ತೆ ಕೆಲವು ದಿನ ನಿದ್ರೆ ಎಂಕ್ ಗುಡ್ಡೆಡೆ ಗುಡ್ಡೆಡೆ ಚೇಚೆ ಬಸ್ ಸ್ಟ್ಯಾಂಡ್ ಚೇಚ ಬಸ್ ಸ್ಟ್ಯಾಂಡ್ ಚೇಚಿದ್ದೆವ ಒಂದೆಂತರದ ಬಸ್ ಸ್ಟ್ಯಾಂಡ್ ಇತ್ತೆ ಒಂದೆಂತರದ ಓಲು ಅವ ಅಂಗಡಿ ಹೌದಾನೆ ಬಸ್ ಸ್ಟ್ಯಾಂಡ್ ಇದೆ ಅಂಗಡಿಲ್ಲ ಅಭ್ಯಾಸ ಆಯ್ಜಿ ಆಯರ್ಲೆ ಬಲ್ಲಿ ಈ ಕಾರಣಗೆ ಬಿಯರ್ ಸತನ ಪರ್ಪುಜಿ ಯಾನ್ ಆಂಡ ತಿನ್ರೆ ಮಾತ್ರ ದೇರ್ ಕಟ್ಟದು ತಿನ್ಪೆ ಗುಳಿಗಾಗ್ ಬಾರ್ನೆ ಬಲಸಿಲೆಕ್ಕ ಅವನೊಂದುಲ್ಲೇರು ಓಹೋ ಈರ್ ಅಂಚ ಉಲ್ಲಾರ ತಿನ್ಪಣ ಮಲ್ಲ ಇತ್ತು ಪರಬಲ್ಲಿ ರಾಕೇಶ್ ಬ್ರದರ್ ಅಂಚೋಲ್ಲೇರ್ಗೆ ಅಭ್ಯಾಸ ಆಯ್ಜಿಗೆ ಆಯರ್ಲೆ ಬಲ್ಲಿ ಬನಂದುಲ್ಲೇರು ಅಂದಿ ಈ ಕಾರಣಗೆ ಬಿಯರ್ ಸತನ ಪರ್ಪುಜಿ ಯಾನ್ ಆಂಡ ತಿನ್ರೆ ಮಾತ್ರ ದೇರ್ ಕಟ್ಟುದು ತಿನ್ಪೆ ಗುಳಿಗಾಗ್ ಬಾರ್ನೆ ಬಲಸಿಲೆಕ್ಕ ಪನೊಂದುಲ್ಲೇರು ಓ ಅಂಚನಾ ಇರೇಗ ಮ್ಯಾರೇಜ್ ಆತುಂಡೆ ರಾಕೇಶ್ ಬ್ರದರ್ ಅಂದಪ್ಪನ ಸತೀಶ್ ಅನ್ನೆ 10 ವರ್ಷ ಬುಡ್ದ ಆಂಡ್ ಅನ್ನ ಇತ್ತ ಇಜ್ಜಿ ಪನೊಂದುಲ್ಲೇರು ಅಂದೆ 10 ವರ್ಷ ಆಂಡೆ ಓಹೋ ಎನ್ನಲೊಂಜಿ 2 ವರ್ಷ ಆದಿಪ್ಪೋಡು ಅಲ್ಲ 10 ವರ್ಷ ಅಂಚನೆ ಎಂಕ್ಲು ಒಟ್ಟುಗು ಪರಂದಿತ್ತ ಸತೀಶ್ ಅನ್ಲ ಯಾರ್ಲ ಇರ್ಲ ಎನ್ನಲೊಂಜಿ ಆಂಡ ಅಂದ್ ಎಡ್ಮ ಒರುಂಬ 10 ಮುಟ್ಟ ಆಂಡ ಅಂದ್ ಯಾನ್ಲ 10 ವರ್ಷ ಮುಟ್ಟಾವು ಎನ್ನ ಬಿಸ್ನೆಸ್ ಪೆಟ್ಟು ಕೊರ್ಚಿ ಬಂದುಲ್ಲೇರು ನಾಗೇಶ್ ಅನ್ನೆ ಅಲ್ಲೇ ನಾಗೇಶ್ ಅಣ್ಣ ಬಿಸ್ನೆಸ್ ಪೆಟ್ಟು ಕೊರೊಡ್ಚಿ ಬಂದುಲ್ಲೇರು ನಾಗೇಶ್ ಅಣ್ಣ ಈರ್ ಕೊರ್ನ ಎಂಕ್ಲು ಪರ್ಪಾವೆ ಇತ್ತೆ ಪರೊಂದುಲ್ಲತ್ತೆ ಚಂದ್ರಾತಿ ಅಕ್ಕ ನಾನಾ ನಕ್ಲಿ ಪರ್ಚಿ ಏನೇ ನಾ ಚಂದ್ರಾತಿ ಅಕ್ಕ
ನನ್ನ ನಿಖಲ್ ಪರೋಡ್ಚಿ ಪನ್ನಿಪ್ಪಡ ಊರು ಬಂಗ ಅಪ್ಪುಂಡು ದಾದ ಚಂದ್ರ ಅಕ್ಕ ಪನ್ಲೆ ಕುಡೋರ ದಾದ ಅಂದ್ ಯಾನ್ ಪರ್ನೆ ಆತ್ ಪೆರ್ಡೂರುಡು ಏರ್ಲ ಇಜ್ಜಿ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಓ ಅಂದ ಸತೀಶ್ ಅನ್ನ ಓ ಈರ್ ಪರ್ನೆ ಆತ್ ಪೆರ್ಡೂರುಡು ಏರ್ಲ ಪರ್ರೆ ಇಜ್ಜಿ ಆತೆ ಬಾರಿ ಜೋರ್ ಇತ್ತಾರ ಅಂದಿರು ಅಲ್ಲ ಇತ್ತೆ ಸಾಧಾರಣ ಇತ್ತೆ ಅಲ್ಲ ಸ್ವಲ್ಪ ಟೆಂಡಲ್ಲ ಸಾಧಾರಣ ಪರವನಿತ್ತೇವೆ ಇನಿ ಬಾಯ್ ಬಿಡಿಯಾರು ಸತೀಶ್ ಅನ್ನೆ ರಾಕೇಶ್ ಬ್ರದರ್ ಪನ್ನಾಗ ಪನೋಡಾನ್ ರಾಕೇಶ್ ಬ್ರದರ್ ತೂಲೆ ಸತೀಶ್ ಅನ್ನೆಲ್ಲ ಪನೊಂದುಲ್ಲೇರ್ ತುಲೆ ಇತ್ತೆ ಆರು ಪರ್ನೆ ಆತ್ ಪೆರ್ಡೂರುಡು ಏರ್ಲ ಪರ್ತ್ ಜೇರ್ಗೆ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಅಂಡ್ ಗುಡ್ ಮಾರ್ನಿಂಗ್ ಜೈ ಮಹಾರಾಜ್ ಶ್ರೀರಾಮ್ ಪನೊಂದುಲ್ಲೇರ್ ನಾಗೇಶ್ ಅನ್ನ ಪಿದಡಿಯರ್ ಅರೆ ಮಂಡೆ ಹೆಚ್ಚಾಂಡ್ ನನ್ನ ಮಾಲ್ ತಿಕ್ಕುಜಿ ಇಂದು ಓಕೆ ಓಕೆ ನಾಗೇಶ್ ಅನ್ನ ಈತ್ ಪೊರ್ತು ಬತ್ತುದಂಜಿ ಎಂಕ್ಲೆಗೋಸ್ಕರ ಒಂಜಿ ಟೈಮ್ ದೀದ್ ಲೈವ್ ಬತ್ತುದಂಜಿ ಸಪೋರ್ಟ್ ಮಲ್ತಾರ ಮಸ್ತ್ ಟ್ಯಾಂಕ್ಸ್ ಇರೆ ಗವೆ ನಾಗೇಶ್ ಅನ್ನ ಏಪಲ ಬಲೆ ಇಂಚನೆ ಸಪೋರ್ಟ್ ಇಪ್ಪಡೀರ್ನ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಗುಡ್ ಮಾರ್ನಿಂಗ್ ಎಲ್ಲ ಕಂಡಿದ್ದಲ್ಲ ನಮ ಸುಕ್ಕ ಬಂಡೇರ್ ನಮ ಸೌಖ್ಯ ಬನ್ನಿಪ್ಪಡಾರು ಇತ್ತೆ ಪರ್ಪುನಗ್ಲೇನ್ ತೂಂಡ ಬೆಚ್ಚ ಆಪುಂಡು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಅತ್ತೆ ಇತ್ತೆ ಬೆಚ್ಚ ಆಪುಂಡು ಅಪಗ ಚಪ್ಪೆ ಒಂದಿತ್ತುಂಡ ಈರ್ನ ಮಾಲ್ ಬೋಡು ನಾಗೇಶ್ ಅನ್ನ ಏಪಲ್ ಅಂದಂದು ನಾಗೇಶ್ ಅಣ್ಣನ ಮಾಲ್ ಏಪಲ ಬೋಡು ರಾಕೇಶ್ ಬ್ರದರ್ ಪನೊಂದುಲ್ಲೇರ್ ಯಾನ್ ತೂತೆ ಸುಮಾರು ಪರ್ಪುನಗ್ಲೇನ್ ಪರ್ಪುನ ಬುಡ್ರ ಮಾಲೆ ಪಾಡ್ವೆರ್ ಆಂಡ ಮಾಲೆ ಮಲೆಕ್ ಪೋದು ಪಂಪಾ ನದಿ ಕಡತಿನೆ ಟೈಟ್ ಆಪೆರ್ ಅಂದಂದ್ ಅವು ಅಂದ್ ಅವು ಮಸ್ತ್ ಆಪುಂಡು ಅಂಚನೆ ನಾಗೇಶ್ ಅನ್ನ ಎಲೆ ಸುಮಾರು 90 ಬತ್ತುಂಡು ನಾಗೇಶ್ ಅಣ್ಣನ ಮಾಲ್ ಒಂಜಿ ಬೋಡ ಆಪುಂಡು ದಾಯೆ ಪಂಡ ಏರ್ಲ ಪಂಡೆರ್ಡ ಒಂಜಿ ಬೋಡ ಆಪುಂಡು ಪರ್ಪುನಗ್ಲೆ ಬೋಡ ಆಪುಂಡು ಅಂಚ ಆರೊಂಜಿ ಕೊರೊಂದು ಇಪ್ಪಾಡು 100 ಡಿಗ್ರಿ ಪಂಡೇರಾರು ನೂದೆಕ್ ನೂದು ಪಂಡೇರ್ ನಾಗೇಶ್ ಅನ್ನೆ ನೂದೆಕ್ ನೂದು ಪರ್ಲೆ ಎಂದ್ ನಾನಲ್ಲ ಪರ್ಂಡ ಭಯಂಕರ ಧೈರ್ಯತೆ ಒಡೆಲ ಪೋದು ಬರೊಲಿ ಏರ್ನ ಎದುರ್ಲ ಪಾತೆರೊಲಿ ರಾತ್ರಿ ಒಲ್ಲ ಜೆಪ್ಪೊಲಿ ಮಲೆಕ್ ಪೊಕ್ಕಡೆ ಪೋಪಿನ ಬುಡ್ಪುಜೇರಿ ಅಗಲ್ ಪರ್ಪುನ ಅಂದಂದ್ ಕೆಲ ಬುಡ್ಪೇರಿ ಅಂಚನೆ ಒಂಜಿ ನೂದೆಟ್ ಒಂಜಿ 10 ಜನ ಬುಡುವೆರ್ ಸತೀಶ್ ಅನ್ನ ಕೆಲವು ತುಲೆ ಯಾನ್ ತೂತೆ ಕೆಲ ಜನ ಬುಡ್ತೇರು ಒಂಜಿ ರಡ್ಡ್ ಅಂಚ ಕೆಲ ಬುಡ್ಪುಜೆರ್ ಅವೆ ನೂದೆಟ್ ಒಂಜಿ 10 ಜನ ಅಂದ್ 100 ಜನ ಪರ್ಪುನಗ್ಲ ಇತ್ತೆರ್ ಐಟ್ ಒಂಜಿ 10 ಜನ ಎಂಚಾನಲ ಬುಡ್ಪೇರ್ ಆತೆ ಕೆಲ ಕೂಡ ಸುರು ಮಲ್ಪೇರ್ ಒರ ಪರ್ದ್ ಬುಡ್ದು ನನ ಪರೋಡ್ಚಿ ನಿಕ್ಲೆಗ್ ಪನ್ನಿ ಪನ್ನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ಓಹೋ ಅಂದೆ ಓಕೆ ಓಕೆ ಚಂದ್ರಾವತಿ ಅಕ್ಕವೆ ನನ್ನ ಪರ್ಪುನಂಡ ಇರ್ಡ ಪಂಡದೆ ಪರ್ಪುನ ಅವೇ ಚಂದ್ರಾವತಿ ಅಕ್ಕ ಜೋರ್ದ ಬುಡಿದಿಯರ್ಲ ದಿಕ್ಕುಡು ಅಂಚನ ಮಾತ್ರ ಆಪುನು ಪಾಪದನ್ನ ಪೂರ ತಲ್ಲ ದಿಯ ದಿಕ್ಕೆಲ್ಗಿ ನಲ್ಪತ್ತೆರಡು ಮದಿನ ಬುಡ್ಪೇರು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಅಂದಂದ ಆತ ದಿನ ಬುಡ್ನಗ್ಲೆ ಬೊಕ್ಕ ಬುಡ್ರ ಪೂಜ ಬಂಗ ಒಂಜಿ ಫುಲ್ಲು ಬೆರಿಪೋಡು ರಾಕೇಶ್ ಬ್ರದರ್ ಪನೊಂದುಲ್ಲೇರ್ ರಡ್ಡ್ ನಮೂನೆ ಉಲ್ಲೇರ್ ಪರ್ಪುನಗ್ಲು ಒಂಜೊಂಜಿ ಸಮಾರಂಭಡ್ ಪರ್ದ್ ಮರ್ಯಾದೆಡ್ ಉಪ್ಪುನಗ್ಲು ಕುಡೊಂಜಿ ಏಪಲ ಮೂಂಕು ಮುಟ್ಟ ಪರ್ದ್ ಇಲ್ಲದಾಗ್ಲೇನ ನೆಮ್ಮದಿ ಇಜ್ಜಿ ಪನೊಂದುಲ್ಲೇರ್ ಅಂದಂದ್ ಕೆಲವು ಜನ ಫಂಕ್ಷನ್ ಇತ್ತನ ಮಾತ್ರ ಬರ್ಪೇರ್ ಅಕ್ಲ್ ಡೈಲಿ ಬರ್ಪುಜೆರ್ ಕೆಲವು ಜನ ಡೈಲಿ ಬರ್ಪೇರ್ ಅಂಚ ನಾಗೇಶನ ದಾದಾಂಡ್ ಪಾಪ ಮರೆ ನಾಗೇಶನ ಮಂಡೆ ಹೆಚ್ಚಾಂಡ್ ಈರ್ ಎಂಚ ಪರ್ಪುನ ಬುಡಿಯರ್ ಗಟ್ಟಿ ಮನಸ್ಸು ಮಲ್ಪರೆ ಸಾಧ್ಯ ಆಂಡ್ ಎಂಚ ಅವೊಂಜಿ ಎಂಚ ಆಯ್ನ ಗೊತ್ತುಜ್ಜಿ ಮಾರೆ ಎಂಚನ ಒಂಜಿ ಆಂಡ್ ರಾಕೇಶ್ ಬ್ರದರ್ ಎಂಚ ಅಂದ್ ಗೊತ್ತುಜ್ಜಿ ಮಾರೆ ಎಂಚನ ಒಂಜಿ ಆಂಡ್
ಸತೀಶ್ ಅಣ್ಣಕ್ಕೆ ಏನಂದ್ರೆ ಸರೋಜಕ್ಕ ಸುದ್ದಿ ಜಂಜೆ ಸರೋಜಕ್ಕ ಪನಂದೆ ಪೋಯಿರು ಸತೀಶ್ ಅಣ್ಣ ಸರೋಜಕ್ಕ ಪನಂದೆ ಪೋಯಿರು ಸತೀಶ್ ಅಣ್ಣ ಈರೆಂಚ ಬುಡ್ನಿ ಪರ್ಪುನ ಈರೆಂಚ ಬುಡಿಯಾರು ಮಾರ್ರೆ ನಾಗೇಶ್ ಅಣ್ಣೆ 100 200 300 ಸತೀಶ್ ಅಣ್ಣ ಈರೆಂಚ ಬುಡ್ನಿ ಪರ್ಪುನ ಯಾನ್ ಇಲ್ಲಾಗ ಬರೋಂದು ಇತ್ತುಜಿ ರೋಡ್ ಡೇ ಪನಂದುಲ್ಲೇರು ಅಂದೆ ಇರು ರೋಡ್ ಇಪ್ಪೆದಾರ ಓ ರೋಡ್ ಲಾಯ್ಕ ಆಪುಂಡು ಅತ್ತೆ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ರೋಡ್ ಮಾತ್ರ ಲಾಯ್ಕ ಆಪುಂಡು ಮಧ್ಯ ರೋಡ್ ನಸ್ಮಂತ ಇಂತುಂಡು ಟೈಟ್ ಅದು ಅಂಚ ತೂನ ಪೂರ ಪಾಪ ಅಂತ ಹೋಜುಂಡು ಅವು ಒಂದೊಂದು ಟೈಮಿಗೆ ಸತೀಶ್ ಅಣ್ಣ ದಾಲ ಅಲ್ಪರ್ ಲಾಪುಜಿ ಮಾರೆ ಎಲ್ಲಾಡು ಅಲ್ಪಿತ್ತು ತೂಯಿಲ್ಲಂಗೆ ಒಂದೊಂದು ಟೈಮ್ ಉಂಡು ನಮ್ಮ ಏರಿಯರ್ ಎಂಚ ಪೂರ ಆವಡ ಅಂಚ ಆವೋ ಒಂದಿಪ್ಪುಂಡು ಏರೇರ್ನ ಬಾಡಿ ನೀನು ಕೇರಾರುಂಡ ಏರಿಯರ್ನ ಬಾಡ್ದೆ ಏನೇನ ಕೇನೋಡು ಏನು ಆವಾರೊಡ್ಡು ಏನ್ ಆವರುಂಡು ಆವ ಟೈಮ್ ಉಂಡು ಅಂಚ ಪೂರ ಆಪುಂಡು ಅಂಚ ಅದೇ ಕೆಲವು ಎಂಕ್ಲೆಗ್ ಎಂಕುಲ್ ಬರ್ನಾಗ ಎಂಕ್ಲೆಗ್ ಬುದ್ಧಿ ಬಂದಿತ್ತು ನಾಗಲ ಇತ್ತೆ ಬರ್ಪೇರು ಅಂದು ಪರ್ನೊಂದು ಪೂಜೆರು ಅಂಚ ಪೂರ ಇಪ್ಪುಂಡು ರಾಕೇಶ್ ಬ್ರದರ್ ಪನಂದಲ್ಲ ಎನ್ನ ಚಿಕ್ಕಪ್ಪ ದಿನಲ ಪರ್ಪೆರ್ ಆಂಡ ಬಾರಿ ಲಿಮಿಟ್ ಉಪ್ಪುವೆರು ಆಂಡ ಎನ್ನ ಮಾಮು ಒಟ್ರಾಸಿ ಪರ್ದು ಕಡೆಕ್ 5 ತಿಂಗಳು ಲಿವರ್ ಪೋದು ನರಕ ತಿಂದು ತಿಂದು ತೀರಿಯರು 2014 ಪನಂದುಲ್ಲೇರು ಅವು ಬಾರಿ ಒಂಗಯ್ಯ ಅತ್ತೆ ಅವು ಪೂರ ಸಮಸ್ಯೆ ಮರೆ ಲಿವರ್ ಪೂರ ಪೋದು ಅಂಚ ಪೂರ ಲಿವರ್ದನೆ ಪ್ರಾಬ್ಲಮ್ ಜಾಸ್ತಿ ಬರ್ದು ಕೆಲವೆಲ್ಲ ಒಂತೆ ಬರ್ದು ಲಿಮಿಟ್ ಇಪ್ಪರು ಅವಂಡ ಓಕೆ ಮಾರ್ರೆ ಅದೇ ರಾಕೇಶ್ ಬ್ರದರ್ ಇತ್ತೆ ಕೆಲವು ಉಲ್ಲೇರು ಖಾಲಿ ಒಂಜಿ 90 ಪಾಡ್ಬೇರು ಡೈಲಿ ಆತೆ ಬೊಕ್ಕದಲ್ಲ ಪಾಡ್ಜೇರು ಅವು ಲಿಮಿಟೆಡ್ ಇಪ್ಪೇರು ಅವಂಡ ಓಕೆ ಆಗ್ಲು ಉನಸ್ ಪೂರ ಕರೆಕ್ಟ್ ಮಲ್ಪೇರು ಅಂಚಾರ ತೊಂದ್ರೆ ಸತೀಶಾನೆ ಬಂದುಲ್ಲೇರು ಯಾನ್ ಗಂಗರ ಪರ್ದು ತೋರ ಅದು ಇತ್ತೆ ಬೊಕ್ಕ ಪೋಡಿಗೆ ಆಂಡ್ ಆನಿ ಬುಡ್ತಿನ್ಯ ಇನ್ನಿ ಮುಟ್ಟಲ ಇಜ್ಜಿ ಅಂಜಾನ ಸತೀಶಾನ ಇರೆಗ್ ಸುಲಭ ಐಡಿಯಾ ಉಂಡೆ ತೋರ ಅವರ ಕೂಡ ಗಂಗಸರ ಬರ್ಲೆ ಇರ್ ತೋರ ಅಪ್ಪಾರಿ ಇರ್ಕೇನೊಂದಿತ್ತಾರತ್ತೆ ನಾನು ತೋರ ಮಲ್ಪಲೆ ಇಂಕ ತೋರ ಆವಡೊಂದು ಕೂಡ ಗಂಗಾರ ಬರ್ಲೆ ತೋರ ಅಪ್ಪಾರಿ ರವೆ ಎನ್ನ ವನಸ ಆಂಡ್ ಬನಂದುಲ್ಲೇರು ಚಂದ್ರತ್ಯಕ್ಕ ವನಸ ಆಂಡೆ ಇತ್ತೆ ಏರ್ ಪೂರ ಟೈಟ್ ಆತೇರು ಇತ್ತೆ ಟೈಟ್ ಆಯ್ನೆಲ್ಲ ಪಿರಿಂಡು ಚಂದ್ರವತ್ಯಕ್ಕ ಒರೆಯೊರೆನ ಸ್ಟೋರಿ ಕೇಂದು ಟೈಟ್ ಆಯ್ನೆಲ್ಲ ಇತ್ತೆ ಪಿರಿಂಡು ಸತೀಶ್ ಅಣ್ಣ ತೆಲ್ತಂದಿಲ್ಲೇರು ಅಂದೇ ಸತೀಶ್ ಅಣ್ಣ ಯಾನ್ ಅವು ಈರ ಅಪ್ಪ ಇತ್ತೆ ಪಂಡರ ತೋರ ಆವಡುಂದು ಅಂಚನೆ ಕುರ ಪಂಡ ತೋರ ಆಪುಂಡು ಆರ್ಲ ಪರ್ದ ಸಪುರನೆ ಈರ್ಲ ಪರ್ದಿತ್ತ ಸಪುರನೆ ಇತ್ತ ನನ್ನ ತೋರ ಆವಡಣ್ಣ ಬಾರಿ ಬಂಗೊಂಡು ದಾನೆ ತೋರ ಅಂದೆ ಸುಲಭುಂಡು ಸತೀಶ್ ಅಣ್ಣ ತೋರ ಆತರಿಗೆ ಪರ್ದು ಕೂಡ ಪರಂಡ ಅಂಡು ಈರ್ ಪರಂದಿಪ್ಪನಾಗ್ಲ ಸಪುರನೆ ಸರ್ವಾರ್ ಇಟ್ಟಿಜ ಅದು ಸಜ್ಜಿನ ಸರ್ವಾಸರಿ ಇತ್ತು ಜಿರಿಗೆ ರಾಕೇಶ್ ಬ್ರದರ್ ಪರ ಯಾನ್ ಪರಂದೆನೆ ಲಿವರ್ ಡ್ಯಾಮೇಜ್ ಆತಂಡು ಜಾಂಡಿಸ್ ಬತ್ತದು ಪನೊಂದುಲ್ಲೇರು ಜಾಂಡಿಸ್ ಬತ್ತದು ಲಿವರ್ ಪ್ರಾಬ್ಲಮ್ ಆಪುಂಡು ಅತೆ ಅಂಚ ತೋರ ಹತ್ತು ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಅಂಚ ತೋರ ಹತ್ತು ಪರ್ದು ತೋರ ಹತ್ತು ನತೆ ಸತೀಶ್ ಅಣ್ಣ ಎಂಕ್ ಪರ್ದು ಒಂಜಿ ಟೈಮ್ ನಡಪರ ಒಂದಿತ್ತುಜಿ ಮಾರೆ ಸತೀಶ್ ಅಣ್ಣ ಎಂಕುಂಡಟ್ಟೆ ಲಾಸ್ಟ್ ಬೊಕ ನಡಪರ ಒಂದಿತ್ತುಜಿ ಯಾನ್ ಈವರೆಗೂ ಒಂಜಿ ಬಿಯರ್ ಎನ್ನ ವಾರಗೊಂಜಿ ಬಿಯರ್ ಪನಂದುಲ್ಲೇರು ನಾಗೇಶ್ ಅಣ್ಣ ಓಕೆ ಅವು ಎಡ್ಡೇನೆ ನಾಗೇಶ್ ಅಣ್ಣ ಅಂಡ ಹೌದಲ್ಲ ಪ್ರಾಬ್ಲಮ್ ಇಜ್ಜಿ ನಾಗೇಶ್ ಅಣ್ಣವೇ ವಾರಗೊಂಜಿ ಬಿಯರ್ ಓಕೆ ಡೈಲಿ ಬರೋಡ್ಚಿ ವಾರಗೊಂಜಿ ಬಿಯರ್ ಪರ್ದು ಮಾತ್ರ ಬಂಜಿ ಫುಲ್ ಉನಾಸ ದಾಲ ಇತ್ತನ ತಿನ್ಲೆ ದಾಲ ಪ್ರಾಬ್ಲಮ್ ಆಪುಚ್ಚಿ ಏನ ಜೀವಾಲ ಒಂಚೂರು ಗಟ್ಟಿ ಆಪುಂಡು ಒಂಚೂರು ಪೂರ ಸರಿ ಆಪರಿ ಸರಿ ಬಂಡ ಅಂಚೆ ಅತ್ತೆ ಜೀವ ಒಂಜಿ ತೂವರ್ ಪುರ್ಲು ಇಪ್ಪುಂಡು ಬಾಡಿ ಪೂರ ಎಡ್ಡೆ ಫಿಟ್ ಆಪುಂಡು ವಾರಗೊರ ಒಂಜಿ ಬಿಯರ್ ಪರ್ದು ಜಿಮ್ ಅತ್ ಬಿಯರ್ ಬರ್ಂಡಲ ಆಪುಂಡು ಲಿಮಿಟ್ ವಾರಗೊಂಜಿ ಚಂದ್ರಾತ ಕುಡ ಪನೊಂದುಲ್ಲೇರು ಕೈ ಮುಗಿದು ಬೊರ್ಚಿ ಪರೋಡ್ಚಿ ಪನೊಂದುಲ್ಲೇರು ಮೋನೆ ಪೂರ ದಪ್ಪ ಆದಿತ್ತು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ನನ ತೋರ ಅಂಡ ಒಂಜಿ ಬೂಚಿ ದೀಕನೆ ಚಂದ್ರಾತ
ನನ್ನ ಆನ್ಸರ್ ಅವು ಹಾಲಾಪುನೆ ರಾಕೇಶ್ ಬ್ರದರ್ನಲ್ಲ ಕರೆಕ್ಟೇ ಪನ್ಯ ಏನು ಗೊತ್ತಿಲ್ಲ ಜನಕ್ಕಲು ಹಾಲಾಪುನೆ ಅವಳು ಓಲು ಪರ ಕಲ್ತನೇ ಹಾಲಾಪುನೆ ಇಜ್ಜಪ್ಪ ಪರಂದೆಲ್ಲ ಹಾಲಾಪೇರು ಅಂದು ಪರಂದೆಲ್ಲ ಹಾಲಾಪುನೆ ನಾಗೇಶನ್ನೆ ಪರಂದಿಪ್ಪುನ ತೋರೆ ಎತ್ತೇರು ಇತ್ತೆ ಸಪುರ ಎಜ್ಜೆರಾರು ಬೊಕ ಅಂಚಿಡ್ ದಿಂಚಿದ್ ಕೊನತ್ತು ದಕ್ಕ್ ದಕ್ಕುದುಂಡತ್ತ ಐಟ್ಲ ಬೊಕ ಹಾಲಾಪುನೆ ನರಮನೆ ಅಂಚದೆ ಬೊಕ ಅಂದ್ ಸತೀಶ್ ಅನ್ನ ಗಂಗಸರ ಬುಡಿಯೆ ಬೈಕ್ ಪೂರ ಗೆತೊಂದು ಎಡ್ಡೆ ಆನಗ ಅಂಚ ಆಂಡ್ ಅವಲ ಇರ್ನ ಪ್ರಾಬ್ಲಮ್ ಅವಲ ಇರ್ನ ಹನೆ ಬರನೆ ಸತೀಶ್ ಅನ್ನ ಇರ್ ಎಡ್ಡೆ ಆವೊಡು ಒಂದು ಗಾಡಿ ಪೂರ ದೆತ್ತಾರ್ ಅಂಚಾಂಡ್ ಅವ ಒಂಜಿ ನಸೀಬ್ ದಾಲಾನ ಅವಲ ಬಲ್ಲಿ ಇರ್ನ ನಸೀಬ್ ಸರಿ ಇಜ್ಜಿ ದಾದ ಮಲ್ಪುನ್ ಪನ್ಲೆ ನಾಗೇಶ್ ಅನ್ನ ಸತೀಶ್ ಅನ್ನ ಅಪಗ ಗಂಗಸರ ಅಂದಾಂಡ್ ಐರ್ದಕ ಬೈಕ್ ದೆತ್ತಾರ್ ಬೈಕ್ ದೆತ್ತುನಗ ಇಂಚಾವಡಾಂಡ್ ಅಂಚ ಪೂರ ಆಂಡ್ ಒಂಜೊಂಜಿ ನನ ಟೈಮ್ ಆಂಡಲ ಇರೊಂಜಿ ಪೊರ್ಲು ಡಿಪ್ಪುಲೆ ಮಾರೆ ಚಂದ್ರತೆಕ್ಕ ದಾಲ ಬೊರ್ಚಿ ಆರೋಗ್ಯ ಸರಿ ಇತ್ತಂಡ ಯಾರು ಉನಸ್ ಬೋಡತ್ತೆ ಚಂದ್ರತೆಕ್ಕ ದಾಲ ಬೊರ್ಚಿ ಪಂಡ ಆಪುಂಡ ಇರ್ನ ಕತೆ ಎಡ್ಡೆ ಉಂಡು ಮಾರೆ ದಾಲ ಬೊರ್ಚಿಗೆ ಆರೋಗ್ಯ ಸರಿ ಇತ್ತಂಡ ಅಂಡಿಗೆ ಬಂಜಿ ತಿನ್ಪುನ ಬೊರ್ಚಿ ಆರ್ನಂದ್ ಏನು ಚಂದ್ರತೆಕ್ಕ ಗೊತ್ತುಂಡ ಕಾರ್ ಕೈಕರ್ ಕರೆಕ್ಟ್ ಇತ್ತುಂಡ ಅಂದ್ ಸತೀಶ್ ಅನ್ನ ಗಾಡ್ ಬ್ಲೆಸ್ ಯು ಇರೆಗ್ ನನ್ನ ಎಂಕ್ಲೆನ ಒಂಜಿ ಲೆತ್ತುದು ಒಂಜಿ 50 ರೂಪಾಯಿ ಕೊರ್ಲೆ ಕಾವಡವಲೆ ಆಲೆ ಅವೇರು ಮೀನ್ದ ಪಾಯಸ ಒಂಜಿ ಇತ್ತುಂಡೆ ಅವು ಪಿರ ಕೊರಿಯರ್ ಅತ್ತೆ ದಾದಾ ಚಂದ್ರತೆಕ್ಕ ಪಿರ ಕೊರಿಯರ್ ಪಾಯಸನ ಪಾಯಸ ಪಿರ ಕೊರಿಯರ್ ಪಾಯಸ ಅತ್ತು ಪಿರ ಕೊರಿಯರ್ ಅತೆ ಪನೊಂದುಲ್ಲೆರ್ ಚಂದ್ರತೆಕ್ಕ ದಾದ ಅಂದ್ ಗೊತ್ತುಜಿ ಇಂಕ್ಲೇನ ನಡ್ತಾ ಇದ್ದಿ ದಾದೆ ಚಂದ್ರತೆಕ್ಕ ಪಿರ ಕೊರ್ನಿ ಎಂಕಲ್ನ ಲೈವ್ ಹೊಡಿತ್ತಿನ ಅಕಲ್ನ ಲೈಫ್ ಅಕಲ್ನ ಪಿರಾರ್ದು ಒಂಜಿ ಸ್ಟೋರಿಲುಲ್ಲ ಐತೆ ಒಂಜಿ ಕತೆ ಮಸ್ತ್ ಬರೊಲಿ ಮಸ್ತ್ ಸ್ಟೋರಿಲುಲ್ಲ ಒಂಜಿ ಕತೆ ಬರೊಲಿ ಆತ ಇಮೇಜ್ ಮಲ್ತುನ ಮನೆನ್ ಒಂಜಿ ಕತೆ ಬರೊಲಿ ಆ ಬಾಟ್ಲಿ ಪಿರ ಕೊರಿಯರ್ ಅಂದೆ ಅಂದಂದ್ ಬಾಟ್ಲಿ ಪಿರ ಕೊರ್ತಾಂಡ್ ಚಂದ್ರತೆಕ್ಕ ನನ ಬೊರ್ಚವು ನಿಖುಲು ಏರ್ಟೆಲ್ ಸಿಮ್ ಪಾಡ್ಲೆ ಏರ್ಟೆಲ್ ರಾಕೇಶ್ ಬ್ರದರ್ ಏರ್ಟೆಲ್ ಸಿಮ್ಮು ಏರ್ಟೆಲ್ ಸಿಮ್ BSNL ಇಂಗ್ಲ ತಿಕ್ಕುಜಿ ಆಂಡಲ ಮೂಲು ಏರ್ಟೆಲ್ ಉಂಡು ಅಂಡ್ ಅವೇ ಒರೊರ ಇಪ್ಪುಜಿ ಅಂಚ ಒರ ಇಪ್ಪುಂಡು ಇಪ್ಪುಜಿ ಅಂಚ ಇತ್ತನೆ ಲೈವ್ ಉಡ್ಲ ಒಂತೆ ಕಷ್ಟ ಆಪುಂಡು ಲೈವ್ ಮಲ್ಪರ್ಲ ಅಂಚ ಲೈವ್ ಅಂತು ಜಾಸ್ತಿ ನೆಟ್ವರ್ಕ್ ಎಂಕ್ಲೆ ಬೋಡಪ್ನ ಬೊಕ್ಕ ವೀಡಿಯೋ ಎಡಿಟಿಂಗ್ ಅಂಚನೆ ಕೊರ್ಕ ದಾಸಿ ಅನ್ನ ಕಾಸು ಇನಿ ಬರ್ಪುಂಡು ಎಲ್ಲೆ ಪೋಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದ್ ಸತೀಶ್ ಅನ್ನ ಇರೆಂಕ್ಲೆ ಒಂಜಿ ಕೊರ್ಪಿಲೆಕ್ಕ ದೇವೆರ್ ಇರೆನ್ ಎಡ್ಡೆ ಮಲ್ಪಡವೆ ಯಾನಲ್ಲ ಬತ್ತೆಂಡ ಇರ್ನ ಇಲ್ಲಾಗ್ ಇರೊಂಜಿ ಕೊರ್ಪಿಲೆಕ್ಕ ಆಲೆ ಒಂಜಿ ಮಲ್ಲ ಜನಾಲೆ ಸತೀಶ್ ಅನ್ನ ಇರ್ನ ದುಂಬುದ ಪೂರ ಮದತುದು ಖುಷಿ ಟಿಪ್ಪುಲೆ ಪನ್ಪಿನಕ್ಲೆ ಎಂಚಲ ಪನೊಂದು ಎಡ್ಡೆ ಚಂದ್ರತೆಕ್ಕ ಪನೊಂದುಲ್ಲೆರ್ ಆರು ನಿಕ್ಲೆನ್ ಬುಡ್ಪುಜೆರ್ ಈ ಸರಿ ಪನೊಂದುಲ್ಲೆರ್ ಏರ್ ನಾಗೇಶ್ ಅನ್ನೆನ ಅತ್ತೆ ಸತೀಶ್ ಅನ್ನೆನ ಸತೀಶ್ ಅನ್ನೆನ ಏರ್ ಚಂದ್ರತೆಕ್ಕ ಬುಡ್ಪುಜೆರ್ ಅತೆಯ ಪೂರ ಗಂಗರ ಬುಡ್ತಿನಕ್ಲೆ ಇಪ್ಪುನು ಲೈವ್ಡ್ ಇಂದ್ ತೆಲ್ತೊಂದುಲ್ಲೆರ್ ಸತೀಶ್ ಅನ್ನೆ ಅತ್ತಿಯ ಅಂದ್ ದಾದ ಮಲ್ಪುನ ಪನ್ಲೆ ಎಡ್ಡೆಂಡಲ ಪನ್ಪೆರ್ ಹಾಲಾಂಡಲ ಪನ್ಪೆರ್ ನರಮನಿ ಪನ್ಪುನ ಐತೆ ಎಂಚಲ ಪನ್ಪೆರ್ ಐ ತಪ್ಪು ಮಲ್ತುಜಿಲ್ಲ ಪನ್ಪೆರ್ ತಪ್ಪು ಮಲ್ತುಂಡಲ ಪನ್ಪೆರ್ ಪನ್ಪೆರ್ತ ಅಂಡದ ಬಾಂಡ ಕಟ್ಟೊಲಿ ದೊಂಡದ ಬಾಯಿ ಕಟ್ರೆ ಆಪುಜಿ ನರಮನಿ ಅಂಚ ಬೆಸ್ಟ್ ಪಾಯಿಂಟ್ಲು ಕೆಲದ ಆ ನಮುನೆ ಪರೊಂದಿತ್ತುನಾರು ಎಡ್ಮ ವರ್ಷದಿಂಚ ಬುಡ್ತಿನ ಮಲ್ಲೆ ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್ ಅಂದ್ ಆ ನಾಗೇಶ್ ಅನ್ನೆ ಬುಡ್ಪುಜೆರ್ ಪನೊಂದುಲ್ಲೆರ್ ಚಂದ್ರತೆಕ್ಕ ಅರೆ ಗುಂಜಿ ಬೋಡತ್ತ ನಾಗೇಶ್ ಅನ್ನೆ ಬರ್ಪುಜೆರಿಯೆ ಚಂದ್ರತೆಕ್ಕ ಆರ್ ಗಮ್ಮತ್ ಕಾಮಿಡಿ ಮಲ್ಪುನ ಮಾತ್ರ ಅವೇ ಅರೆ ಬಾರಿ ಒಂಜಿ ಬನ್ನಿತ ಅರೆನ ಜೀವತುನಾರ್ ಪರ್ತಿಲೆಕ್ಕ ಪಂಡ ಕೆಲವು ಇನ್ಸಲ್ಟ್ ಮಲ್ಪುನ ಜಾಸ್ತಿ ಆತುಂಡು ಪನ್ಪುನಗಲ್ನ ಬಾಯಿಗೆ ಆಹಾರ ಅವರೆ ಬಲ್ಲಿ ಅಂದ್ ಅಕ್ಲೆನ ಸಾಧನೆ ಮಲ್ತ್ ತೂಜಪೋಡು
ಯಾನ್ ಪಂಡತ್ತ ಎಂಕೊಂಜಿ 10 ರೂಪಾಯಿ ಕೊರ್ಲೆ ಸತ್ಯನ ಐಕ್ ಚಂದ್ರವತ್ಯಾಕಲ ಎಂಕಲ್ ಒಂಜಿ 2 ರೂಪಾಯಿ ಕೊರ್ಲೆ ಸತೀಶ್ ಅನ್ನ ಅಂದ್ 2 ರೂಪಾಯಿ ದಾತ ಅರ್ಲಂಜಿ ಪನ್ನಿ ಅಂಚ ಪಕ್ಕಡಂಜಿ ಗಮ್ಮತ್ ಬಾರಿ ಅಂದ್ ಸತೀಶ್ ಅನ್ನ ಎಡ್ಡೆ ಆವಡ್ ಮಲ್ಲ ಜನ ಆವಡ್ ಇಂದ್ ಅರ್ಲ ಪನ್ನಿ ಎಂದಂದು ಏರೆಲ್ಲ ಕೀಲ ತೂವರಲ್ಲಿ ಹ್ಮ್ ಇತ್ತೆ ಪೂರ ಜಾಸ್ತಿ ಅತ್ತೆ ಕೀಲ ತೂಪಿನ ಎಡ್ಡೆ ದುಡ್ಡು ಇಜ್ಜಿನ ಕೀಲದ ತುಪ್ಪಿನ ಜಾಸ್ತಿ ಬೇಲೆಜ್ಜಿನೆಲ್ಲ ಕೀಲದ ತುಪ್ಪುನ ಜಾಸ್ತಿ ಇಪ್ಪುನು ಇತ್ತೆ ಪೂರ ಅಂಚನೆ ಎಡ ದುಡ್ಡು ದಾಲೆಜ್ಜಿ ಹಾ ಹಾಗೆ ಬೇಲೆಜ್ಜಿ ಆಯ್ಗೆ ಬೇಲೆಜ್ಜಿ ಆಯ್ದು ಪೂರ ಆಯ್ದ ಬೇಲೆ ಅಂಚನೆ ಬಿಡಿದ ಜೋಕ್ಲೆಗ್ ಎಂಚ ಸಾಂಕು ಬೇಲೆಜ್ಜಿಂಡ ಹ್ಮ್ ಕೈ ಕೆಲ್ ಸರಿಜ್ಜಿನ ಕಾರ್ ಸರಿಜ್ಜಿ ಕೈ ಸರಿಜ್ಜಿನ ಕೈ ಸರಿಜ್ಜಿ ಆಯ್ ಪೊರ್ಲಿಜ್ಜಿ ನರಮ್ಮನಿ ಪನ್ಪುನ್ನೆ ಅಂಚನೆ ಪೂರ ಇಕ್ಲ ಬಿಲೆ ಕಟ್ಟುಬಿಡ ದಾದ ಅಂಚನೆ ಇತ್ತೆ ಏರ್ ಟೈಟ್ ಆತೆರ್ ಪನ್ಲೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಇತ್ತೆರ್ಲ ಟೈಟ್ ಆತುಜೆರ್ ಚಂದ್ರಾವತಿ ಅಕ್ಕ ಕಣ್ಣು ತೋಜಿಂಡ ಕಣ್ಣು ತೋಜಿ ಇಂಚ ಪೂರ ಉಂಡಿತ್ತೆ ಇತ್ತೆ ಏರ್ಲ ಟೈಟ್ ಆತುಜೆರ್ ಅವೆ ಚಂದ್ರಾವತಿ ಅಕ್ಕ ಈರ್ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಐಕೆನ ಕೊನತ್ತ ನಕ್ಲ್ ಕರೆಕ್ಟ್ ಇತ್ತೆರ್ನ ಅಕ್ಲೆನ ಹೊಂದಾಣಿಕೆ ಮಲ್ತೊಂದು ಪಾರ ಆಪುಂಡು ಈ ಬಾರಿ ಕರೆಕ್ಟ್ ಉಳ್ಳು ಬುಗುದ್ದೇರುಂಡಿದೆ ಇಲ್ಲಿ ಒಂಜಿ 100 ರೂಪಾಯಿ ಕೊರಂಡ ಅರ್ಧ ಕೆಜಿ ಕೋರಿ ಕನೊಲಿ ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್ ಅಂದ್ ರಾಕೇಶ್ ಅನ್ನ ಅವು ಇಜಿಂಡೈತೆ ಒಂಜಿ ಕ್ವಾರ್ಟರ್ಗೆ 100 ರೂಪಾಯಿ ಕೊರಡತ್ತೆ ಒಂದೊಂಜಿ 100 ರೂಪಾಯಿ ಕೊರಂಡ ಒಂಜಿ ಅರ್ಧ ಕೆಜಿ ಕೋರಿ ಕನೊಲಿ ಕೋರಿ ಕಣತ್ ಗಟ್ಟಿ ತಿನ್ನರೆ ಆಪುಂಡು ಆ ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಯಾನ್ ಪೂರ ನಿಜ ಪನ್ನಿ ಅನ್ನ ಗಮ್ಮತ್ ಪನ್ನಿ ಅತ್ತು ಎನ್ನ ವಿಷಯ ಪನೊಂದುಲ್ಲೆರ್ ಅಂದಂದು ಸತೀಶ್ ಅನ್ನ ಗೊತ್ತಾಂಡ್ ಇರ್ಲ ಗಮ್ಮತ್ ಪನ್ನಿ ಅತ್ತು ಫಸ್ಟ್ ಕಮೆಂಟ್ ವರ ಗಮ್ಮತ್ಗೊಂದು ಎನ್ನೆ ಯಾನ್ ಅಂಚ ಎನ್ನೆ ಅಂಡೇರ್ ಬೊಕ್ಕ ಬೊಕ್ಕ ಪನ್ನಾಗ ಗೊತ್ತಾಂಡೆ ಎಂಕ ಅವೇ ಸತೀಶ್ ಅನ್ನ ಉಪ್ಪುನ್ ದಾದ ಮಲ್ಪುನು ಒಂದೊಂದು ಟೈಮ್ ಅಂಚ ಗಲಿಗೆ ಹ್ಮ್ ಲೋಲ ಮಲ್ಪರೆ ಅಪ್ಪುಜಿ ಕೆಜಿ 320 ಇತ್ತೆ ಎತ್ತಂದು ಗೊತ್ತುಜಿ ಜಾಸ್ತಿ ಆತಂಡ ನಂಗೆ ಗೊತ್ತುಜಿ ದೀಪಾವಳಿಗೆ 320 ಎತ್ತಂಡು ಒಂಜಿ ದಿನ ಸಂಬಳ ಬೆಂದಿನಿ ಪೋರ್ಕುನೆ ರೇಟೆಡ್ ಆಯ್ಜಿ ಆಯ್ತಾ ಐದು ಮೀನು ತಿರ್ಗುಂಡು ಗಡಿಗೆ ಗೊರ ಅನ್ನ ಅಂದಿಯೆ ಒರರ ತಿರ್ಗುಂಡು ಸತೀಶ್ ಅನ್ನ ಅವ್ಲು ದಾದ ಮಲ್ಪುನು ಪನ್ಲೆ ದಾದ ಮಲ್ಪುನು ಕಟ್ಕೋಬೇಕಂತ ಏರಂಡಲ ಎಡ್ಡೆ ಆವೊಡು ಹಾಲಾಂಡ ಎರೆಗ್ಲ ದಾದ ಲಾಭ ಅತೆ ಏರಂಡಲ ಎಡ್ಡೆ ಆವೊಡು ಅವಂದ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಕರೆಕ್ಟ್ ಪಾಯಿಂಟ್ ಆರ್ನ ಇಷ್ಟ ಪಾಯಿಂಟ್ ಮಾಯ್ಕ್ ಇಷ್ಟ ಪಾಯಿಂಟ್ ಎಡ್ಡೆ ಪಾಯಿಂಟ್ ಚಂದ್ರಾವತಿ ಅಕ್ಕ ಇರ್ನ ಏರ್ಲ ಇಜ್ಜಿ ಚಂದ್ರಾವತಿ ಅಕ್ಕ ಒಂಜಿ ಕಮೆಂಟ್ ಪಾಡೊಂದುಲ್ಲೆರ್ ಎಂಕಲ್ನ ನೊಟ್ಟುಗು ಸತೀಶ್ ಅನ್ನ ಹಾಕ್ಲಿಲ್ಲ ಐನ್ ಜನ ಉಲ್ಲೇರ್ ಬಲೆ ಕೆಬಿ ಕೊರಡೆ ಗಂಟೆ ಆಂಡ್ ಅಂದ್ ಸತೀಶ್ ಅನ್ನ ಮಲ್ಲ ಐನ್ ಮಲ್ಲ ಜನ ಇತ್ತೆ ಗಂಟೆ 4 ಜನ ಉಲ್ಲೇರ್ ಮಲ್ಲ ಮಲ್ಲ ಕೆಬಿ ಗಂಟೆ ಕೊರೊಂದುಲ್ಲೆರ್ ಕತ್ತೇರಿ ಕೊನಲೆ ಸತೀಶ್ ಅನ್ನ ಮಲ್ಲ ಕೆಬಿ ಏರ್ನುಂಡು ತುಕ ಸತೀಶ್ ಅನ್ನ ಕತ್ತೇರಿ ಇತ್ತಂಡ ಕೈಟ್ ಬತ್ತೊನ್ಲೆ ಮಲ್ಲ ಕೆಬಿ ಏರ್ನುಂಡು ತುಕ ಆ ಕಿಶೋರ್ ಅನ್ನೆ ಬತ್ತೇರ್ ಅವು ಇತ್ತೆ ಕಾಂಡೆ ಮೈಂದು ಅತ್ತಿ ಅಂಚ ತಿರ್ಗುನಿ ಪನೊಂದುಲ್ಲೆರ್ ಕಿಶೋರ್ ಅನ್ನೆ ಬಲೆ ಬಲೆ ಕಿಶೋರ್ ಅನ್ನ ಬಾರಿ ಅಪೂರ್ಪ ಆತರ್ ಇರ್ಲ ಎಂಚೊಲ್ಲರ ಒನ ಸಂಡೆ ದಾದಾ ಸ್ಪೆಷಲ್ ಲೈವ್ಗ್ ಸ್ವಾಗತ ಇರೆಗ್ ಲೈಕ್ ಕೊರ್ಚೆರಂಜಿ ಲೈಕ್ ಕೊರ್ಲೆ ಕಿಶೋರ್ ಅನ್ನ ಕಿಶೋರ್ ಅನ್ನ ಲೈಕ್ ಕೊರ್ಪುಜೆರ್ ಅದಿಜಿಂದ ಗಡಿಗೆ ಎಂಕಿನಿ ಸೋಯಾಬೀನ್ ಕಜಿಪ್ಪು ಎಂಕ್ಲೆಗ್ಲ ಸೋಯಾಬೀನ್ ರಾಕೇಶ್ ಬ್ರದರ್ ಇಂಕಲವಿ ಎಂಕ್ಲೆಗ್ಲ ಸೋಯಾಬೀನ್ ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಮುಲ್ಪ ಎಡ್ಡೆ ಆಂಡ ಹಾಲ್ ಮಲ್ಪರ ಮಸ್ತ್ ಜನ ಉಲ್ಲೆರ್ ಪನೊಂದುಲ್ಲೆರ್ ಅದು ಅವ್ಲ ಅಂದ್ ಕರೆಕ್ಟ್ ಸತೀಶ್ ಅನ್ನ ಅವಂದು ಈರ್ನ ಸತೀಶ್ ಪಾತೆರಲ್ಲ ಕರೆಕ್ಟ್ ಎಡ್ಡೆ ಆಂಡ ಹಾಲ್ ಮಲ್ಪರನೆ ಕೆಲವು ಜನ ಉಲ್ಲೇರ್ ಇತ್ತೆ ನಂಜಲ್ ಎರ್ನಕ್ಲೆ ಜಾಸ್ತಿ ಜನ ಇಪ್ಪುನ ಐಟ್ ಎಡ್ಡೆ ಮಲ್ಪೆರ್ ಅವ್ಲ ಇಪ್ಪುನ ಬಾರಿ ಕಡಿಮೆ ಕರೆಕ್ಟ್ ಪಾಯಿಂಟ್ ಇರ್ನ ಸತೀಶ್ ಅನ್ನನ ಅಂದ್ ಆ ರೆಡ್ಡೆ ಪಾಯಿಂಟ್ ಪಂಡೇರು ಎಲ್ಲೆ ಕೊರ್ಕನಂದ್ ಇತ್ತೆ ಬಿಸಿ ಇಲ್ಲೆ ಪನೊಂದುಲ್ಲೆರ್ ಇತ್ತೆನೆ ಕೊರ್ಲೆ ಕಿಶೋರ್ ಅನ್ನ ಎಲ್ಲ ಏತ್ ಬರ್ಚ ಎಲ್ಲ ಬೊರ್ತುಂಡು ಪೂಜಿ ಎಲ್ಲೆದು ಎಲ್ಲೆ ಕೊರ್ಲೆ ಕಿಶೋರ್ ಅನ್ನ ಇನ್ನಿತ್ತ ಇನಿ ಕೊರ್ಲೆ ಅವೇ ಫಸ್ಟ್ ಕಮೆಂಟ್ ಪಾಡ್ರೆ ಬಂದು ಫಸ್ಟ್ ಲೈಕ್ ಐತ ಕಮೆಂಟ್ ಎಲ್ಲೆದು ಎಲ್ಲೆ ಕೊರ್ಲೆ ಇನಿತ ಇನಿ ಕೊರ್ಲೆ ಬೊಕ ತಡ ಆಪುಂಡು ಬೊಕ ಲೇಟ್ ಆಪುಂಡು ಮಾರ್ರೆ ಆರ್ ಲೈಕ್ ಕೊರ ಆಸೆ ಮಲ್ಪೆರ ದಾದ ಕೊರುವೆರ್ ಆರು ಪನ್ಪುನ ಮಾತ್ರ ಕೊರ್ಪೆರ್ ಆರು ಎಬ್ಬೆ ಏರವು ಪನೊಂದುಲ್ಲೆರ್ ಕಿಶೋರ್ ಅನ್ನೆ ಏನು ಎಬ್ಬೆ ಏರವು ಉಂದು ಏನು ಅವೇ ಪಂಡತ ಐಕ್ ಪನ್ನ್ಯಾರ್ ಎಬ್ಬೆ ಏರವು ಉಂದು
ಜಾನ್ ಸೋಜಾ ಠಾಕೋಡೆ ಹಾಯ್ ಹಾಯ್ ಜಾನ್ ಬ್ರದರ್ ಇರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಇಪ್ಪಡತೆ ಕೇನಲ ಕೊಂಡ ಮಸ್ತ್ ಟ್ಯಾಂಕ್ಸ್ ಇರಗಿ ಲೈವ್ ಬರ್ತೀನಿ ಆಯ್ಕೆ ಎಂಚಲ್ಲಾರ ಬ್ರದರ್ ಇರ್ ಜಾನ್ ಡಿಸೋಜಾ ಅರೆ ಬತ್ತಿ ತಕೊಂಡಿ ಜಾನ್ ಡಿಸೋಜಾ ಸ್ವಾಗತ ಇರಗಿ ಲೈವ್ಗು ಎಂಚಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ಜಾನ್ ಡಿಸೋಜಾ ಬ್ರದರ್ ಲೈಕ್ ಕೊರ್ದು ವರ ಪೋಲೆಂದ ಅತ್ತೆ ಇಜ್ಜಿಜ್ಜಿ ಕಿಶೋರನ್ ಲೈಕ್ ಕೊಡ್ದು ಪೋಲೆ ಬನ್ನಿ ಹತ್ತವೆ ಅಯ್ಯೋ ಅಂಚ ಅತ್ತಿಯ ವಾರ ಬನ್ನಿ ಬಂತು ಜವೇರೇನು ಅಂಚ ಬನ್ನಿ ಹತ್ತೇವೆ ಲೈಕ್ ಕೊರ್ಲೆ ಎಂದು ಬನ್ನಿ ಲೈಕ್ ಫಸ್ಟ್ ಕೊರ್ಲೆ ಬನ್ನಿ ಅರೆ ಕೆಪ್ಪು ಮುಪ್ಪಾಪು ನನಗೆ ಡೌಟು ಸತೀಶನೇ ಬನ್ನೊಂದುಲ್ಲೆರ್ ಆಗ ಅರೆ ಇಜ್ಜೆರ ಅಂದು ಎರ 3 ಜನ ಉಳ್ಳೇರು ಏರು ಗೊತ್ತಿಜ್ಜಿ 3 ಜನ ಉಳ್ಳೇರು ಓಕೆ ಏರುಲ್ಲೇರು ಬೇಗ ಬೇಗ ಕಮೆಂಟ್ ಮಾಡಲಿ ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪೆ ಏರಿತ್ತಾರಡ ಪಲ್ಲೆ 3 ಜನ ಉಳ್ಳಾರು ಏರುಲ್ಲಾರು ಪಾತೆರ್ಲೆ ಬೇಗ ಬೇಗ ನಾ ಎಲ್ಲ ಲೈವ್ ಎಂಡ್ ಮಲ್ಪಿನಿ ಲೈವ್ಗೆ ಬತ್ತು ಎಂಕ್ಲೆಗೋಸ್ಕರ ಟೈಮ್ ಕೊಡ್ದು ಲೈವ್ಗೆ ಬತ್ತಿನಾಗಲೇ ಮಾತೆರೆಗ್ಲ ಮಸ್ತ್ ಟ್ಯಾಂಕ್ ಎಂಕ್ಲೆಗ್ ಟೈಮ್ ಕೊರ್ದು ಈತು ಪೊರ್ತು ಮುಟ್ಟ ಅಂಜಿ ಕಥ ಟೈಮ್ ದೀದ್ ಎಂಗಳೊಂಜಿ ಪಾತೆರೊಂದು ಇತ್ತಾರತ್ತ ಮಸ್ತ್ ಖುಷಿಯಾಂಡ ಮಾತೆರೆಗ್ಲ ಎಂಕ್ಲೆಗಿಂದೆ ಬೇತೆ ಟೈಮ್ ದೀದ ಅಕ್ಲ ಬೇಲೆ ಇತ್ತದ್ಲ ಎಂಕ್ಲೆನ್ ಟೈಮ್ ಕೊರ್ದು ಎಂಕ್ಲೆ ಸಪೋರ್ಟ್ ಮಲ್ತಿನಿ ಮಾತೆರೆಗ್ಲ ಥ್ಯಾಂಕ್ಸ್ ಎಂಕ್ಲ ಕಡೆರ್ದು ಬಾಯ್ ಚಂದ್ರಾವತಿ ಅಕ್ಕ ಗುಡ್ ನೈಟ್ ಸತೀಶ್ ಅಣ್ಣ ಗುಡ್ ನೈಟ್ ಕಿಶೋರ್ ಅಣ್ಣ ಗುಡ್ ನೈಟ್ ಜಾನ್ ಡಿಸೋಜಾ ಗುಡ್ ನೈಟ್ ಯಾನ್ಲ ಇಲ್ಲಗ್ ಪೋಪೆ ನನ್ನ ಗುಡ್ ನೈಟ್ ಪೂರ ಜನಕ್ಲ ಹಾವ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಓಕೆ ಓಕೆ ಜಾಸ್ತಿ ಸತೀಶ್ ಬೊಕ ಅಣ್ಣ ಕಾರ್ಡ್ ಗುಡ್ಡೆಡ್ ಬೇಗ ತೋರ್ಜಿ ಪೋಲೆ ಇಲ್ಲಾಗ ಗುಡ್ಡೆಡ್ ಒಂತೋರ್ಚಿ ಬಾಬಾನಕ್ಲೆನ್ ಲೆತ್ತೊಂದು ಪೋಲೆ ಇಜ್ಜಿ ಬೊಕ್ಕ ಜೆಪ್ಪುಲೆ ಮಂಗ್ಳವಾರತ್ತ ಪ್ರಶಾಂತ್ ಬ್ರದರ್ ಬತ್ತರ ಹಲೋ ಬನಂದುಲ್ಲೇರ್ ಹಲೋ ಪ್ರಶಾಂತ್ ಬ್ರದರ್ ಆರ್ಲ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತೀನಿ ಅಂದ್ ಹಲೋ ಎಂಚಲ್ಲರ್ ಅನಸಂಡ ದಾದಾ ಸ್ಪೆಷಲ್ ಬ್ರದರ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲಿ ಎಸ್ ಪನೊಂದುಲ್ಲೆರ್ ಫಸ್ಟ್ ಟೈಮ್ ಬತ್ತನತಿ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ಚೆಡ್ ಒಂಜಿ ಲೈಕ್ ಕೊರ್ಲೆ ಒನಸಂಡ ದಾದಾ ಸ್ಪೆಷಲ್ ನಿಮ್ಮದು ಯಾವ ಊರು ನಮ್ಮದು ಕಾರ್ಕಳ ನಮ್ಮದು ಕಾರ್ಕಳ ಬ್ರದರ್ ನಿಮ್ಮದು ಯಾವ ಊರು ನಮ್ದು ಕಾರ್ಕಳ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ದು ಒಂದು ಲೈಕ್ ಕೊಡಿ ತಾರಾಸೋನು ಬ್ರದರ್ ತಾರಾಸೋನ್ ಹಾಯ್ ಹಾಯ್ ತಾರಾಸೋನ್ ನಮ್ಮದು ಜಾರ್ಖಂಡ್ ನೀವು ಜಾರ್ಖಂಡ್ನವರಿಗೆ ಕನ್ನಡ ಬರ್ತದ ಒಂದೂವರೆ ನಿಮ್ಮದು ಜಾರ್ಖಂಡ್ನವ್ರಿಗೆ ಕನ್ನಡ ಬರ್ತದಾ ಜಾರ್ಖಂಡ್ನಲ್ಲಿ ಎಂಥ ಭಾಷೆ ಕನ್ನಡವ ಬಿಗ್ ಬಾಸ್ ನೋಡ್ತೀರಾ ಕೇನೊಂದುಲ್ಲೇರು ಓಕೆ ತಾರಾಸೋನು ನೋಡ್ತೀವಿ ಬಿಗ್ ಬಾಸ್ ನೋಡೋದು ಕಡಿಮೆ ಕನ್ನಡ ಕಲಿತು ಬಂದದ್ದು ಹೌದಾ ಓಕೆ ಓಕೆ ತಾರಾಸೋನ್ ಒಂದು ಲೈಕ್ ಕೊಡೋದಿದೆ ಲೈಕ್ ಕೊಡಿ ಪ್ರಶಾಂತ್ ಬ್ರದರ್ ಒಂದು ಲೈಕ್ ಕೊಡಿ ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ಮೇಲೆ ಲೈಕ್ ಬರುತ್ತೆ ಒಂದು ಜಾರ್ಖಂಡ್ದಾರ್ ಮಾತ್ರ ಹತ್ತೆ ಹತ್ತು ಒಲ್ಲ ಊರ್ದಾರ್ ಜಾರ್ಖಂಡ್ ಇಪ್ಪು ನಿಪ್ಪು ಅಂಡ ಜಾರ್ಖಂಡ್ದ ಹತ್ತೀರು ಇರು ಊರ್ದಾರೆ ಕಮೆಂಟ್ ಇರ್ನ ಪುದಾರ್ತು ನಗನೆ ಗೊತ್ತಾಪುಂಡು ಕಮೆಂಟ್ ಮಾಡ್ನಾಗ ಪುದರ್ದೋನಾಗ ಇರೆಗ್ ಜಾರ್ಖಂಡ್ ಕಾರ್ಲ ಹತ್ರನೇ ಅಲ್ವಾ ಜಾರ್ಖಂಡ್ ಹತ್ತಿರ ಬೊಕ್ಕ ಜಾರ್ಖಂಡ್ ಕಾರ್ಲದಾಗ ಆಯ್ತಲ್ಲತ್ತು ಚಂದ್ರಾವತಿ ಅಕ್ಕ ಅಕ್ಲು ಪೊಕ್ಕಡೆ ಪನ್ಪುನಿ ಜಾರ್ಖಂಡ್ ಅಂದ ಚಂದ್ರಾವತಿ ಅಕ್ಕ ಅವು ಎಂಕ್ಲೆ ಪುದಾರ್ತು ನಾ ಗೊತ್ತಾಪುಂಡತ್ತೆ ಸುಳ್ಳು ಪಾತೀರಿ ಪೊಕ್ಕಡೆ ಗೊತ್ತಾಪುಂಡು ಅನ್ಪುನ ಅವು ಸುಳ್ಳು ಒಂದು ನಿಮಗೆ ಯಾರು ಇಷ್ಟ ಬಿಗ್ ಬಾಸ್ ಅಲ್ಲಿ ಕೇನೊಂದುಲ್ಲೇರು ತಾರಾಸೋನು ನಮ್ಗೆ ಯಾರು ಇಷ್ಟ ಇಲ್ಲ ಅಲ್ಲಿ
ನಾವು ನೋಡುದಿಲ್ಲ ತಾರಸೋನು ಕುಡಂಜಿ ಪ್ರಶಾಂತ್ ಬ್ರದರ್ ಬತ್ತೀರಿ ಹಲೋ ಪನಂದು ಹಲೋ ಪ್ರಶಾಂತ್ ಬ್ರದರ್ ಇರ್ ಎಂಚಲ್ಲರ ಒನಸಂಡೆ ದಾದಾ ಸ್ಪೆಷಲ್ ಬಾರಿ ಅಪೂರ್ಪ ಮರ ಇರ್ಲ. ನೀವು ಮಾತಾಡೋ ಕನ್ನಡ ಚೆನ್ನಾಗಿದೆ. ಓಕೆ ಥ್ಯಾಂಕ್ ಯು ತಾರಸೋನು. ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ. ಪ್ರಶಾಂತ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೇವೆ. ಜಾರ್ಖಂಡದ ಪ್ರಶಾಂತ್ ಬ್ರದರ್ ಪೋಯರ ಅಂದ ಅಂದೇ ಮಾರೆ ಬಂಡದು ಕುಡಂಜಿ ಪ್ರಶಾಂತ್ ಬ್ರದರ್ ಬತ್ತೀರ ಆರು ಬರ್ಪಿನಾರಿ ಆರೆ ಒಂಚೂರು ಲೇಟ್ ಬರ್ತೀರಿ ಬ್ಯುಸಿ ಆದಿತ್ಯರಿ ఇప్పుడు ಪ್ರಶಾಂತ್ ಬ್ರದರ್ ಯಾನ್ ಆರಾಮ ಮಾರೆ ಈರು ಎಂಚ ಉಳ್ಳಾರ ಆರ್ನ ಆಪನೊಂದುಲ್ಲೆರ್ ಯಾನ್ಲ ಆರಾಮಲ್ಲೇ ಪ್ರಶಾಂತ್ ಬ್ರದರ್ ಈರ್ನ ವನಸಾನೆ ಪ್ರಶಾಂತ್ ಬ್ರದರ್ ದಾದಾ ಸ್ಪೆಷಲ್ ಯಾನಿತ ಎಂಡ್ ಮಲ್ಪುನಂದಿತ್ತೆ ಮಾರೆ ಅಪ್ಪ ಗೊರಿಯರಿ ಬತ್ತೇರು ಬೊಕ ಈರ್ ಬತ್ತಾರ ಐಟ್ ದುಂಬಂಜಿ ಪ್ರಶಾಂತ್ ಬ್ರದರ್ ಬತ್ತೇರ್ ಜಾರ್ಖಂಡ್‌ದಾರ ಆರ್ ಜಾರ್ಖಂಡ್‌ಗೆ ಪೋಯೆರ ಅಂದ್ ಜಾರ್ಖಂಡ್ ಅದೇ ಮಂಗೆ ಅನ್ಕೊಳ್ತೀನಿ ಇರು ಮಂಗೆ ಮೆಂಬರ್ ಕಡಿಮೆ ಮತ್ತೆ అవుల ఎన్ననే కుడొంజి ಅಕೌಂಟ್ ಎನಿಗ್ಲೆ ರಡ್ಡ್ ಅಕೌಂಟ್ ಲೈಕ್ ಕೊರಿಯೆ ಅವಲ ಇರೇನ ಜಾರ್ಖಂಡ್‌ದಾರ್ ಇರ್ ಜಾರ್ದ್ ಬೂರ್ಯಾರ ಓಹೋ ಪ್ರಶಾಂತ್ ಪೂಜಾರಿ ಇಂದುಂಡು ಈರೆನವು ಉಂದು ಪ್ರಶಾಂತ್ ಕೋಟ್ಯಾನ್ ಓಕೆ ಓಕೆ ಅಂಚ ಇರ್ ಜಾರ್ಖಂಡ್‌ದಾರ್ ಅತ್ತ ಇತ್ತೆ ಅಲ್ತು ಬತ್ತುನು ಜಾರೊಂದಿಡೆ ಜಾರೊಂದ್ ಜಾರ ಲೈವ್ ಬತ್ತಿನ ಓಕೆ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ರಡ್ಡ್ ಅಕೌಂಟ್ ಲೈಕ್ ಕೊರ್ನೇಕ್ ಅವೆ ಮಸ್ತ್ ಥ್ಯಾಂಕ್ಸ್ ಬ್ರದರ್ ಇರೆಗ್ ಅವ್ಲ ಇರೆ ಉಂದುಲ ಇರೆ ಜಾರೊಂದು ಪೋಯರಂದ್ ಇಜ್ಜಿಜ್ಜ ವಾರೆ ಆರ್ ಏಪಲ ಬರ್ಪಿನಾರೆ ಚಂದ್ರಾತ್ಯಾಕ ಎಂಕ್ಲೆನ್ ಮೋಸ ಮಲ್ತಿನ್ಯಾರ್ ಸುಳ್ಳು ಪಂಡದ್ ಜಾರ್ಖಂಡ್‌ದಾರ್ ಉಂದು ಓಕೆ ಓಕೆ ಆ ಜಾರ್ದ್ ಲಕ್ಕಿ ರತೆ ದೇವೆರ್ ಕೈ ಬುಡಾಯೆ ರತೆ ಪನೊಂದುಲ್ಲೆ ಚಂದ್ರಾತ್ಯಾಕ ಅಂದಂದಾರ್ ಜಾರ್ದ್ ಲಕ್ಕಿಯರ್ ಅವೆ ಚಂದ್ರಾತ್ಯಾಕ ದೇವೆರ್ ಕೈ ಬುಡಾಯೆರಾರೆನ್ ಪಾಪ ಆರ್ಲೊಂಜಿ ಚಾನೆಲ್ ಮಲ್ತೊಂದುಲ್ಲೆರ್ ಆರ್ಲೊಂಜಿ ಐನಾತ್ ಬೇಗ ಚಾನೆಲ್ ಮಾನಿಟೈಸ್ ಆದ್ ಆರ್ಲೊಂಜಿ ಮಲ್ಲ ಯೂಟ್ಯೂಬರ್ ಆಡ್ ಪ್ರಶಾಂತ್ ಬ್ರದರ್ಲ ವೀಡಿಯೋ ಪಾಡೊಂದಿಪ್ಲೆ ಬೇಗ ಶಾರ್ಟ್‌ಲ ಪಾಡ್ಲೆ ವೀಡಿಯೋಲ ಪಾಡ್ಲೆ ಬೊಕ್ಕರೆಗ್ಲ ಸಬ್ಸ್ಕ್ರೈಬ್ ಮನ್ಪರೆ ಓಕೆ ಓಕೆ ಪ್ರಶಾಂತ್ ಬ್ರದರ್ ನನ ಎಂಡ್ ಮಲ್ಪುವೆ ಎಲ್ಲ ಪಿಕ್‌ಗ ಎಲ್ಲ ಪಾತೆರೆ ಓಕೆ ಮಾತೆರೆಗ್ಲಾ ಬಾಯ್ ಗುಡ್ ನೈಟ್ ನಾನ್ ಬಂದೆ ಜಾರ್ಖಂಡ್‌ನವ ಅಂದ್ ಕುಡೊಂಜಿ ಐಟ್ ಐಡಿಡ್ ಬತ್ತೆರ್ ಏಕಡೆ ಬತ್ನೈಟ್ ಓಕೆ ಓಕೆ ಬನ್ನಿ ಜಾರ್ಖಂಡ್‌ನವರೆ ಸ್ವಲ್ಪ ಜಾರುಂಡು ಮೆಲ್ಲವೆ ಓಕೆ ಓಕೆ ಗುಡ್ ನೈಟ್ ಪನೊಂದುಲ್ಲೆ ಜಾರ್ಖಂಡ್ ಬ್ರದರ್ ಜಾರುಂಡು ಓಕೆ ಓಕೆ ಮೆಲ್ಲ ಗುಡ್ ನೈಟ್ ಓಕೆ ಪ್ರಶಾಂತ್ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಬಾಯ್ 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 ಅವು ಬಾಯ್ ಪನೊಂದುಲ್ಲೆ ಚಂದ್ರಾತ್ಯಾಕುಲ ಓಕೆ ಓಕೆ ಎಂಡ್ ಮಲ್ಪೆ ಎಂಡ್ ಮಲ್ಪೆ ಎಂಡ್ ಮಲ್ಪೆ.